ನವಕೇಸರಿ ಫ್ರೆಂಡ್ಸ್ ರಿಜಿಸ್ಟರ್ ಅಧ್ಯಕ್ಷರಾಗಿ ಸೇವಾ ಸಮಿತಿ ಅಧ್ಯಕ್ಷರಾಗಿ ಮಂಜುನಾಥ್ ಬೇರೆಲ್ಲ ಮಿತ್ರ ಚಾವಡಿಗೆ ಎದುಕೊಂಡಿಲ್ಲ. ಪಂಚಾಯತ್ ಸದಸ್ಯರಾಗಿ ಸತ್ಯರಾಜ್ ಪೂಜಾರಿ ಮೇರೆಲ್ಲ ಮಿತ್ರ ಚಾವಡಿಗೆ ಎದುಕೊಂಡಿಲ್ಲ. ಮೋಲಕ ಪೂಜಾರಿ ಮೇರೆಲ್ಲ ಮಿತ್ರ ಚಾವಡಿಗೆ ಎದುಕೊಂಡಿಲ್ಲ. ಪಾತ್ರ ಮಂಡಳಿಯ ಅಧ್ಯಕ್ಷರಾಗಿ ಕುಶಲಜಿತ್ ಶೆಟ್ಟಿ ಮೇರೆಲ್ಲ ಮಿತ್ರ ಚಾವಡಿಗೆ ಎದುಕೊಂಡಿಲ್ಲ. ಮೊಬೈಲ್ ಕೊಡು ವಿಡಿಯೋ ಇನ್ನಿಟ್ಟು ಮಾತ್ರ ಮಾಡಿ ಸರ್ ಎಡಿಟಿಂಗ್ ಅದೇ ಆಟಿಕುಲ್ಲುನ ಹಿರಿಯಕ್ಲೆಗ್ ಬದಕುನ ಚೆನ್ನಮರಿತ ಗೊತ್ತು ಕುಲೆ ಮದಿಮೆ ಐದು ಬಕ ಅಮಾವಾಸ್ಯೆದು ಕಷಾಯ ಹಪ್ಪಿನ ಇಂಚಿತ್ತ ವೇತೋ ಆಚರಣೆಯನ್ನು ಮಂತೊಂದು ಬರ್ತೇವೆ. ಅಂಚನೆ ಆಟಿ ತಿಂಗಳೊಡು ಬಕ್ಕನ ಕಲೆಂಜೆ ತುಳುನಾಡದ ಜನಪದ ವೈಶಿಷ್ಟ್ಯ ಉಂದೆತ ಪಿರಾಡು ಒಂಜಿ ಧಾರ್ಮಿಕ ನಂಬಿಕೆನೇ ಉಂಟು. ಚಿರಬಜ್ಜೈ ಕೊರ್ದು ನೆನ್ಪುದ ಕಾಣಿಕೆ ಕೊರಡು ಪಂದು ಕೇನೊಂದುಲ್ಲ. ಮೇರೆಗೆ ನವಕೇಸರಿ ಫ್ರೆಂಡ್ಸ್ ನೇತ ಸದಸ್ಯರಾಯಿನ ಜಯರಾಜ್ ಮೇರು ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೈ ಕೊರ್ದು ನೆನ್ಪುದ ಕಾಣಿಕೆ ಕೊರಡು ಬಂದು ಕೇನೊಂದುಲ್ಲ. ಅಂಚಿನ ನಮ್ಮ ಊರುದ ಹಿರಿಯರಾಯಿನ ಮೋನಪ್ಪ ಪೂಜಾರಿ ಮೆರಲ್ನ ಈ ಲೇಸುದು ಎದುಕೊಂದುಲ್ಲ. ಮೆರೆಗೆ ನವಕೇಸರಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ನೇತ ಸದಸ್ಯರಾಯಿನ ಕೀರ್ತೇಶ್ ಮೇರು ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೈ ಕೊರ್ದು ನೆನ್ಪುದ ಕಾಣಿಕೆ ಕೊರಡು ಪಂದು ಕೇನೊಂದುಲ್ಲ. ಅಂಚನೆ ನಮ್ಮ ನವಕೇಸರಿ ಮಾತೃ ಮಂಡಳಿದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಕುಶಲಜಿ ಶೆಟ್ಟಿ ಮೆರೆಲ್ನ ಮೋಕೆಡು ಎದುಕೊಂದುಲ್ಲ. ಮೆರೆಗೆ ನಮ್ಮ ಸಂಘದ ಸದಸ್ಯರಾಯಿನ ಶ್ರೀಮತಿ ಭಾಗ್ಯ ಮೇರು ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೈ ಕೊರ್ದು ನೆನ್ಪುದ ಕಾಣಿಕೆ ಕೊರಡು ಪಂದು ಕೇನೊಂದುಲ್ಲ. ಅಂಚನೆ ಬಚ್ಚಿನ ಮಾತಾ ಹಿರಿಯ ಕೇಗ್ಲ ಬೊಕ್ಕ ನವಕೇಸರಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಬೊಕ್ಕ ನವಕೇಸರಿ ಮಾತೃ ಮಂಡಳಿದ ಮಾತಾ ಸದಸ್ಯರೆಲ್ಲ ಮೋಕೆಡು ಎದುಕೊಂದುಲ್ಲ ಸೊಲ್ಮೆಲು. ಮಾತೆರೆಲ್ಲ ಎದುಕೊನ್ನ ಇರೇಗ್ಲ ಸೊಲ್ಮೆಲು. ಈ ಜಗತ್ತು ಗಡ್ಡು ಲೋಕ ಕತ್ತಲೆ ಲೋಕ ಬಕ ಬೊಲ್ಪುದ ಲೋಕ ಬಂದು ಏರಾ ಬರವು ಸರವುದು ಅಪ್ಪುವೆನು ಆ ಏಪಲ ಕತ್ತಲೆ ಲೋಕಡೆ ಉಪ್ಪುವೆ. ಏನುಗೇನದೆ ತೊಂದು 10 ಜನ ತೊಟ್ಟುಗು ಬೆರಿಯೊಂದು ಕಲ್ತಿನ ಗೇನನ್ನು ನನರೇಗೆ ಪಟ್ಟೊಂದು ಉಪ್ಪುವೆನು ಆಯೆ ಬೊಲ್ಪುದ ಸಾದಿಡು ಉಪ್ಪುವೆ. ಇಂಚಾದ ಕತ್ತಲೆ ಸಾದಿರ್ದು ಬೊಲ್ಪುದ ಸಾದಿಗು ಜೀಟಿಕೆ ಆದು ತೋಜಾರೆ ತುಡರು ಒಂಜಿ ಬೋಡು ಅಂಚಿನ ತುಡರನ್ನು ಬೆಳಗಾದು ಇನಿತ ಲೇಸು ಉದಿಪನ ಮನ್ಪುಗ ತುಡರನ್ನು ಬೆಳಗಾದು ಕೊರಡೊಂದು ಮಿತ್ತ ಚಾವಡಿದು ಕೊನ ಮಾತಾಡಲ ಕೇನೊಂದು. शुभं कुरुत्वं कल्याणम् आरोग्यं धनसम्पदा शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते शुभं कुरुत्वं कल्याणम् आरोग्यं धनसम्पदा शुभं कुरुत्वं कल्याणम् आरोग्यं
ಕೊಂಬು ನರ್ಲ ಒಂದು లేదు ಊರೆಲ್ಲ ಕೈ ತಾಟಿಕೊಂಡು ಸುಡರನ್ನು ಬೆಳಗಾದು ಕೊಂಬು ನರ್ಲಾದು ಕೊರ್ಲಿನ ಮಾತಾ ಬೆನ್ನೆರೆಲ್ಲ ಸೊಲ್ಮೇಲೆ ನನ್ನ ದುಂಬುಗೋ ಸದಾಶಿವ ಆಳ್ವೇರು ಮೇರ ಆಟಿಕೂಟದ ಬಗ್ಗೆ ಎರಡು ಪಾತ್ರದ ಬಂತೆ ಸುರುಕಾದ ತುಳುನಾಡದ ಗಣಪತಿನ ಹೊರಟು ಆರಾಧನೆಯನ್ನು ಪಡೆಯೊಂದು ಲೋಕಡು ಬೊಡ್ಡಜ್ಜೆ ಪಂಪಿನ ಚಿತ್ತನ ಪುಗಾರ್ತೆನ ಪಡೆಯೊಂದ ಚಿತ್ತನ ಭಾಮಕುಮಾರನ ಪುಣ್ಯಪಾದಗು ಸೋಲೈತಿನ ಸೊಲ್ಮೆನ ಸಂದ ಒಂದು ಮಾಗನೆಡಮಲ್ಲೆ ಸೋಮೇಶ್ವರಡು ಆ ಮಹಾಲಿಂಗೇಶ್ವರ ದೇವರು ಸೋಮನಾಥ ದೇವರು ಗ್ರಾಮಡು ಮಲ್ಲೆ ಅಪ್ಪೆ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ದೇವರು ಅಂಚನೆ ಕ್ಷೇತ್ರ ಸಾನ್ನಿಧ್ಯಗಳು ನೆಲೆಯಾಯಿನ ಮಾತಾ ಸರ್ವಶಕ್ತಿಲು ಅಂಚನೆ ನಮ್ಮ ಗ್ರಾಮಡು ಮಲ್ಲೆ ಅಲಂಕಾರ ಗುಡ್ಡೆದ ಮಲರಾಯ ಧೂಮಾವತಿ ದೈವಶಕ್ತಿಲು ಅಂಚನೆ ಇನ್ನಿತ ನಮ್ಮ ಈ ಕ್ಷೇತ್ರ ಸಾನ್ನಿಧ್ಯಗಳು ನಮ್ಮನ್ನು ಮಾತಾ ಪಿದ್ರಿಂಡಪ್ಪೆ ತಾಂಕಂಡ ತಮ್ಮಲೆಂದು ಬಂಡೊಂದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತನ ಮಹಾಶಕ್ತಿಲಾಯಿನಂಚಿತ್ತನ ಅಪ್ಪೆ ಬಂಜಿಡಿದು ಭೂಮಿಗೆ ಬರಡು ನಾಂಡ ಇಂಕ ಸಾದಿ ಬೋಲೊಂದು ಕೇಂಡೊಂದು ಆ ಮೂಲಕವಾದ ಅಪ್ಪೆ ಆ ಗುಳಿಗನ ಪುಣ್ಯಪಾದಗು ಪುಣ್ಯಪಾಡೊಂದು ಅವೇ ರೀತಿಡು ಊರುಡು ಅಟಿಲು ಕಾಡಿಡು ತೂತಿರಿಜ್ಜಂದನಂಚಿತ್ತನ ಮೆಚ್ಚಿನ ಪಡೆವನ್ನ ಕುತ್ತಾರದ ಮಣ್ಣಿಡು ಸಾರ್ಲಪಟ್ಟದ ಸತ್ಯಾಪನ್ಪುನಂಚಿತ್ತನ ಮಲ್ಲಬಿದ್ದಾಲಿಡು ಲೋಕನು ಕಾತೊಂದು ಬರ್ಪುನಂಚಿತ್ತನ ಶಕ್ತಿ ಮಹಾಶಕ್ತಿ ದೈವ ಪಂಚಂದಾಯಡ ಏಳಡಿ ಗುಡ್ಡಿಡು ಏಳು ಕಲ್ಲುದ ಮಲ್ಲ ಜಾಗನ ಪಡೆಯೊಂದು ಯನಾದಿ ಕುತ್ತಾರು ಪಂಪಿಂಚಿತ್ತಿ ಮಾಮಲ್ಲವಾಯಿನ ಆ ಪುರಾಪುಡು ಬತ್ತಿ ಭಕ್ತರೇನು ಕಾಪುದೀದು ಕಾತೊಂದು ಬರ್ಪುನಂಚಿತ್ತನ ಸಾರ್ಲಪಟ್ಟದ ಸತ್ಯ ಕೊರಗಜ್ಜ ದೈವಗುಲ ಕೈ ಮುಗಿಯೊಂದು ತರೆತಗ್ಗಾದ ಬೆರಿಬಗ್ಗಾದ ಸೋಲೈತಿನ ಸೊಲ್ಮೆನ ಸಂದ ಒಂದು ಇನ್ನಿತೈ ಒಂಜಿ ಪೊರ್ಲುದ ಲೇಸೆಡು ಮಿತ್ತ ಗದ್ದಿಗೆಡು ಓಲಗಾಯಿನ ಚಿತ್ತನ ಹಿರಿಯರಾಯಿನ ಮೊನಪ್ಪ ಭುಜಾರ್ಲೆ ಅಂಚನೆ ವಿದ್ಯೆನ ಕಲ್ಪಾವನ ಗೋರುಟ್ಟು ಜೋಕುಲೆಗೆ ತೋಜಿದ ಬರ್ಪುನಂಚಿತ್ತನ ಮಾತ್ರ ಮಂಡಳಿದ ಅಧ್ಯಕ್ಷರೇ ಅವೇ ರೀತಿಡು ಸರ್ವ ಸದಸ್ಯರೇ ಅಂಚನೆ ಈ ಊರದ ನಮ್ಮ ಈ ಒಂಜಿ ಪರಿಸರದ ಮಾತ ನಮ್ಮ ಅಪ್ಪೆನಗ್ಲೆ ಜೋಕುಲೆ ಮಲ್ಲಗ್ಲೆ ಮಾತ ಒಂಜಿ ರಾಸಿಡು ಪುಳಿ ಪಂಪಿ ಲೆಕ್ಕ ಪ್ರೀತಿದ ನಮ್ಮ ತುಳುವ ಬಂಧುಲೆ ನಿಕ್ಲೆಗೆ ಪ್ರೀತಿಪೂರ್ವಕವಾಯಿನ ಸುಲ್ಮೆಲೆನಿಯನ್ನು ಸುರುಟು ಸಂದಾಯಿತ ಮತ್ತೊಂದುಲ್ಲೆ ಬಂಧುಲೆ ಸುರುಕು ಎನ್ನನು ಒಂಜಿ ಪ್ರೀತಿ ದೀದಿಡೆ ಲೆತ್ತರ್ ದಯಪಂಡ ಈ ಊರುದ ಯಾನ ಪಂಪಿನ ನಿಲೆಟ್ ನಾಲು ಉರುಡು ಎನ್ನವಾಯಿನಂಚಿತ್ತನ ಕಲಾ ಸೇವೆನೆ ಮಲ್ತೊಂದು ಬರ್ಪಿನ ಇಂಕ್ ನಿಕ್ಲ ಈ ಪ್ರೀತಿದ ಲೆಪ್ಪು ಭಾರಿ ಇಷ್ಟ ಭಾರಿ ಮುಖ್ಯವಾದ ಒಂಜಿ ತುಳು ಮಣ್ಣಡು ಕೃಷಿ ಕುಟುಂಬಡು ಪುಟ್ಟದು ಬತ್ತನ ಯಾನಾಯಿ ಹಿಡಿದು ಇಂಕಿ ಕೂಟೋಡು ಪಾಲು ಪಡೆಯರ್ಲ ಮಸ್ತ್ ಸಂತೋಷ ಆವನುಂಡು ಪ್ರತಿ ಒಂಜಿ ಕಾರ್ಯಕ್ರಮಕ್ಕೂ ಪೋನಗಲ ನಮ್ಮ ಔಚಿತ್ಯಂ ತೂವನುಂಡು ಯಾನ ಪೋಲಿ ಅದಕ್ಕೆ ಯಾನದಕ್ಕೆ ಎತ್ತು ಯೋಗ್ಯ ವ್ಯಕ್ತಿ ಅಂಡ ಈ ಆಟಿದ ಕೂಟ ಬಂದಾಗ ಯಾನೊಂಜಿ ಕೃಷಿ ಕುಟುಂಬದ ಬತ್ತಿನಾಯ ಹಿಡಿದು ಇಂಕಿ ಕೂಟಗೂ ಬರೆಯರೆ ಮಸ್ತ್ ಸಂತೋಷ ಬಂದುಲೆ ಮಸ್ತ್ ದಿಗಗೆ ನಮ್ಮ ಪೋಪ ಕಾರ್ಯಕ್ರಮ ಮಲ್ಪಿನೇನು ತೂಪ ಭಾರಿ ಭಾರಿ ಗೌಜಿ ಗಮ್ಮತ್ತು ಭಾರಿ ಭಾರಿ ಜನಕುಲು ಮಾತ ಸೇರ್ದು ಇದು ಕಾರ್ಯಕ್ರಮನು ತೂಪನ ಕೂಟೋಲಿಗೆ ಮಾತ ಪೋಯಿನ ಅನುಭವ ನಂಗೆ ಮಾತೆರೆಗಳ ಉಂಟು ಅಂಡ ವೈಯಕ್ತಿಕವಾದ ಎನ್ನ ಒಂಜಿ ಅನುಭವ ಇನಿ ನಿಖಲ್ ಈತ ಜನ ಮೂಲು ಸೇರ್ದಾರು ಒಂದು ಬೇತೆ ಬೇತೆ ಇಲ್ಲದಕ್ಕೆ ಲೆಕ್ಕ ಇಂಕ ತೋಜಿ ಬಂದುಲೆ ಮೂಲು ಮಾತ ನಿಖಲ್ ಒಂಜಿ ಇಲ್ಲದಕ್ಕೆ ಲೆಕ್ಕ ತೋಜಿ ಬಂದುಲ್ಲ ಇಂದು ಭಾರಿ ಒಂಜಿ ಸಂತೋಷದ ವಿಷಯ ದಯಪಂಡ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲಾದ ಬದುಕುನ ಆ ಒಂಜಿ ವಿಶೇಷತೆ ನಮ್ಮ ತುಳುವ ಬದುಕಿಡಿತ್ತದೆ ಆಟಿದ ಒಂಜಿ ದಿನ ಪಂಪಿನ ಈ ಒಂಜಿ ದಿನದ ಈ ಕಾರ್ಯಕ್ರಮ ನಿಖಲ ಪೂರೇರ್ನ ಆ ಜವಣಿರಾದಿಪ್ಪು ಪುಂಜೋಲಾದಿಪ್ಪು ಜೋಕುಲಾದಿಪ್ಪು ಇನ್ನು ಜೋಕುಲೆಂದು ನನಗೆ ಮಸ್ತ್ ಸಂತೋಷ ಆಗುಂಡು ಮಾತ ಜೋಕುಲ್ಲ ಒಂಜಿಲ ಪ್ಯಾಂಟ್ ಮಾಡ್ತಿದ್ದೀರಕ್ಲಿ ಇಲ್ಲೇ ಜೋಕುಲು ಎದುರು ಕುಲ್ದೇರು ಮಾತ ವೇಷ್ಟಿ ತುತ್ತೊಂದೇರು ಆಯಂ ತೂನಾಗ ಎನ್ನ ಒಂಜಿ ದುಂಬುದ ಕೃಷಿ ತರನ್ ಬಾಪುಂಡಿ ತರಕೊಂಜಿ ಮುಂಡಾಸಲ ಕಟ್ಟಿದೆ ಆಯಂ ತೂನಾಗ ಒಂಜಿ ಬಾರಿ ಮಲ್ಲ ಒಲ ಒಂಜಿ ಗುತ್ತುದ ಇಲ್ಲದ ಯಜಮಾನ ಅಂಚ ತುಳುನಾಡು ಈ ಒಂಜಿ ಎಲ್ಲ ಜಾಗಡು ಅಚ್ಚನ ಈ ಸಾನ್ನಿಧ್ಯೋಡು ಗುಳಿಗನ ಈ ಸಾನ್ನಿಧ್ಯೋಡು ಪೊರ್ಲುಡು ಸಾಕ್ಷಾತ್ಕಾರ ಆತಂದು ನಿಕ್ಲೇನು ಪೂರ ತೂನಾಗ
ತುಳುನಾಡದ ಅಪ್ಪೆಲ್ಲೆನ ಆ ಸಿರಿ ಸಿಂಗಾರನೆ ಅವದಿದ್ದು ತೋಜುಡು ಬಂದುಲೆ ಆಟಿದ ಕೂಟ ಇನಿ ಸರ್ವೇ ಸಾಮಾನ್ಯ ಅದು ಆಟಿಡು ಒಂಜಿ ದಿನ ಅಂದು ಪನ್ಪಿನ ಈ ಕಾರ್ಯಕ್ರಮ ಮಾತ ತಿಕ್ಕಿಡ್ಲ ಆವೊಂದುಂಡು ಅಂಡ ಇನ್ನೇನು ನಮ್ಮ ನಿಜವಾಯಿನ ಅರ್ಥೊಡು ಪಾಲನೆ ಮಲ್ಪುನಲ್ಪ ಇಂದೆತ್ತ ನಿಜವಾಯಿನ ಸತ್ವದಾನೆ ಪನ್ಪಿನಲ್ಪ ನಮ್ಮ ಸಂಸ್ಕೃತಿದ ಬೇರುನು ನಮ್ಮ ಸಂಸ್ಕೃತಿದ ವಿಶೇಷತೆನೆ ಒರಿತೊಂದು ಪೋಪುನ ಒಂಜಿ ಮಲ್ಲ ಕೆಲಸ ಆಪುಂಡು ಪನ್ಪಿನವು ನೋದೆಕ್ಕು ನೋದು ಸತ್ಯವಾಯಿನಂಚಿತ್ತನ ಪಾತೆರ ಬಂದುಲೆ ನಂಗೆ ಪೂರ ಗೊತ್ತುಂಡು ಆ ನಮ್ಮ ತಿಂಗಳು ಆಟಿ ಪನ್ಪಿನ ಒಂಜಿ ತಿಂಗಳು ಪನ್ಪಿಲೆಕ್ಕನೆ ಅವಾಗ ಆಟಿ ಪನ್ಪಿನ ಒಂಜಿ ತಿಂಗಳು ದಾಯ ತುಳುವೆರೆಗೆ ಒಂಜಿ ವಿಶೇಷ ಅಂಡು ಪನ್ಪಿನ ಮುಲ್ಪ ಪ್ರಧಾನವಾಯಿನಂಚಿತ್ತನ ವಿಷಯ ಪಗ್ಗು ಬೇಸ್ಯ ಕಾರ್ತಿಲ್ ಆಟಿ ಸೋನ ನಿರ್ನಾಲ ಜಾರ್ದೆ ಪ್ರಾರ್ದೆ ಪುಣಿ ಮಾಯಿ ಸುಗ್ಗಿ ಇಂಚ ಪದ್ರಾಡು ತಿಂಗಳು ನಮ್ಮ ಲೆಕ್ಕಾಚಾರ ಪಾಡ್ದಿರು ತುಳುವೇರು ಚೈತ್ರ ವೈಶಾಖ ಜ್ಯೇಷ್ಠ ಆಷಾಢ ಶ್ರಾವಣ ಭಾದ್ರಪದ ಅಂದು ಪನ್ಪಿ ಲೆಕ್ಕನೆ ಈ ಪದ್ರಾಡು ಮಾಸುಲೊಂದು ದಾನೆ ಉಂಡು ಮಾಸ ಅಂದ ಪಂಡ ನಮ್ಮ ತಿಂಗಳು ಮಾಸ ಪನ್ಪಿ ಸಂಸ್ಕೃತ ಭಾಷೆದ ಮಾಸ ಸೂರ್ಯದೇವರು ಒಂಜಿ ರಾಶಿ ಹಿಡಿದು ಒಂಜಿ ರಾಶಿಗೆ ಸಂಕ್ರಮಣ ಮಲ್ಪಿನಂಚಿತ್ತನ ಸೂರ್ಯ ಸಂಕ್ರಮಣ ಅಂದ ಪನ್ಪಿನ ಆ ಒಂಜಿ ವಿಶೇಷತೆ ಈ ರಾಶಿದ ಆಧಾರ ದಾಯಪಂಡ ಮಕರ ರಾಶಿಗೆ ಸೂರ್ಯ ಬನ್ನಗ ಅವು ಮಕರ ಸಂಕ್ರಾಂತಿ ಕರ್ಕಾಟಕ ರಾಶಿಗೆ ಸೂರ್ಯದೇವಿಯರು ಬನ್ನಗ ಅವು ಕರ್ಕಾಟಕ ಸಂಕ್ರಾಂತಿ ಅಂಚ ಒಂಜಿ ಲೆಕ್ಕಾಚಾರ ಸಂಕ್ರಾಂತಿ ಹಿಡಿದು ಸಂಕ್ರಾಂತಿಗೆ ಒಂಜಿ ತಿಂಗಳು ಪನ್ಪಿನಂಚಿತ್ತನ ಒಂಜಿ ಲೆಕ್ಕಾಚಾರ ಅಂದ ಅಮಾವಾಸ್ಯೆ ಹಿಡಿದು ಅಮಾವಾಸ್ಯೆ ಒಂಜಿ ತಿಂಗಳು ಲೆಕ್ಕಾಚಾರ ಪಡ್ನು ಅಮಾವಾಸ್ಯೆ ಕರೆದು ಒಂಜಿ ಪುಣ್ಣಮ ಎಡ್ದು ಬಕ್ಕ ಒಂಜಿ ಅಮಾವಾಸ್ಯೆ ಬರ್ಪಿನವು ಈ ರೀತಿ ನನೊಂಜಿ ಲೆಕ್ಕಾಚಾರ ಇನ್ನಕ್ಕೆ ಸೂರ್ಯಮಾನ ಅತ್ತು ನಡ ಚಂದ್ರಮಾನ ಅಂದ ಪನ್ಪಿನ 2 ವಿಭಾಗದ ಲೆಕ್ಕಾಚಾರ ನಮ್ಮ ತುಳುವೆರೆಗಿಂಚಿನ ಅಂದ ಕೇಂದ್ರ ನಂಗೆ ಆಟಿ ಈ ತಿಂಗಳದ ಲೆಕ್ಕಾಚಾರಡು ನಮ್ಮ ಸೌರಮಾನನ ಆಧಾರವಾದ ನಮ್ಮ ಲೆಕ್ಕಾಚಾರಗಳಿಂದ ನಮ್ಮ ಹಿರಿಯರು ಮಲ್ತೊಂದು ಬರ್ತೇನೆ ಅಂಚಾದ ವಿಶು ಅತ್ತು ನಂಡ ಬೀಸು ಇಂದು ನಂಗೆ ಸುರುತ ತಿಂಗಳು ಐದು ಬಕ್ಕ ಪಕ್ಕ ಪಕ್ಕು ಬೇಸಿ ಅಂದ ಅಲ್ಪಡ್ದ ಬಕ್ಕ ಶುರುವಾಗ್ಬಿಡು ಬೇಸಿಯಾಡು ಪತ್ತನಾಜೆ ಪನ್ಪಿನಂಚಿತ್ತನ ನಂಗೆ ವಿಶೇಷ ಬೇಸಿಯ ತಿಂಗಳು ಪತ್ತನೆ ಅಜೆ ಪೋನಗ ಪತ್ತನಾಜೆ ಅಂದ ಆಪು ಅಪಗ ಪಕ್ಕು ಕರೀದು ಬೇಯಿಸಬಹುದು ಇದಕ್ಕೆ ಕಾರ್ತಿಲ್ ಬರ್ತದೆ ಈ ತಿಂಗಳು ಆಟಿ ತಿಂಗಳು ಪನ್ಪಿ ಲೆಕ್ಕ ನಮ್ಮ ಹಿರಿಯರು ನಡತೊಂದು ಬರ್ತೇವೆ ಯಾಕಂದ್ರೆ ಸ್ವಲ್ಪ ಪ್ರಸ್ತಾಪ ಮಲ್ಪನಾಗ ನಮ್ಮ ಕಾರ್ಯಕ್ರಮದ ನಿರೂಪಕರು ಬಂದಿರು ಆಟಿ ಕರೆದು ಅರೆಗಾಲ ಐದು ಬಕ್ಕ ಆಟಿ ಕರೆದು ಅರೆಗಾಲ ನಂಡ ಮಾಯಿ ಕರಿ ಹಿಡಿದು ಬಕ್ಕ ಆಟಿ ಕರೆದು ಅರೆಗಾಲ ಬೊಕ್ಕೆಂಚಿನ ಬಣ್ಣರು ಮಾಯಿ ಕರಿಂದ ಮರಿಯಲ್ಲ ಅಂದು ಮಾಯಿ ಪೊದು ಸುಕ್ಕಿ ಪಂಡ ಆಯ್ತಾ ವಿಷಯ ಅರ್ಥದಾದ ಕೇಂಡ ಮಾಯಿ ಅವು ಕರಿನ ಹಿಡಿದ ಬಕ್ಕ ನಮ್ಮ ಅಟ್ಟನೆ ಮಲ್ಪುನು ಇತ್ತಿಂದ ಕೇಂಡ ಮರಿಯಲು ಅವೇ ರೀತಿ ಮುಲ್ಪ ಆಟಿ ಕರಿದಾಂಡ ನಮ್ಮ ಪೂರ ವ್ಯವಸ್ಥೆ ನಂಗೆ ಅರೆಗಲಗೆ ಓಡಿತೀನಿ ಮಲ್ತೊಂದು ಹೋಗುನು ಅಂಚ ಐಕ್ ಬಡದು ಈ ಗಾದೆ ಬೈದು ಬಂದುಲೆ ದಿಂಜ ಪಾತ್ರೆ ಪೋಪುಜಿ ಬಾರಿ ಮಸ್ತ್ ದಿಕ್ಕಿಟ್ಟು ನಮ್ಮ ಯೂಟ್ಯೂಬ್ ಉಳ್ಳತು ಪಾಟಿದ ವಿಷಯ ವಿಶೇಷ ದಾನೆ ದಾಂಡ ಒಂಜಿ ಸತ್ಯನ್ ನಮ್ಮ ಮುಲ್ಪ ತಿರಿಯುಡು ಯಾನ್ ಇನಿತ ಎನ್ನ ಒಂಜಿ ಮದಿಪುಡು ಐತಂಚಿ ಗಮನ ಕೊರತು 2 ಪಾತೆರಡು ಪಂಪೆ ಪ್ರಧಾನವಾದ ಆಟಿ ತಿಂಗಳು ಪಂಪಿನವು ಕೃಷಿ ಬದುಕಿಡು ಬಾರಿ ಕಷ್ಟದ ತಿಂಗಳು ನಮ್ಮ ತುಂಬುದ ಹಿರಿಯರು ಪಂಡೊಂದು ಬತ್ತೇರು ದಾಯನ ಕೇಂಡ ನಂಗೆ ಮರಿಯಲ ಶುರುವಾಪಿನ ಸಾಧಾರಣ ಜೂನ್ ತಿಂಗಳು ಹಿಡಿದು ಬಕ್ಕ ಆ ಜೂನ್ ಜುಲೈ ಆಗಸ್ಟ್ಗೆ ಬಂದಾಗ ನಂಗೆ ಆಟಿ ಪಂಪಿನವು ತಿಕ್ಕೊಂಡು ಪಂಡ ನಡು ಮರಿಯಲ ಅಂದ ಲೆಕ್ಕ ಈ ತಿಂಗಳು ದಾಯಿ ಕಷ್ಟದ ತಿಂಗಳಾದ ನಮ್ಮ ಹಿರಿಯರಿಗೆ ಗೋಚಾರಗೂ ಬತ್ತಿನ ಬಂಡ ಇದಕ್ಕೆ ಪ್ರಧಾನ ಕಾರಣ ಈ ತಿಂಗಳು ಬರ್ಸ ಪಂಪಿನವು ಕೀರಿಗುಟ್ಟದು ಬರ್ಪುಣ ಪುರ್ತು ಕಾಲ ವ್ಯತ್ಯಾಸ ಅಂಡ ಇನಿ ಮತ ಬರ್ಸ ಅಂಚಿನ ತುಯ್ಯರೆ ಸಾಧ್ಯ ಕರಿ ವರ್ಷ ಇರ್ತದೆ ದುಂಬುದ ಬರ್ಸ ಇಂಚ ಕೇಂಡ ಪನಿ ಕಡಿ ಅಂದಿನ ಬರ್ಸ ಅಂಚಿನ ಜೋರು ಬರ್ಸ ಬರ್ಪುಣ ಪುರ್ತು ಅಂಚಂದ ಬರ್ಸನೆ ನಾನು ಕೇಂಡ ಆಯ್ತಾ ನಡುಟು ವರವರ ಇತ್ತೇನೆ ತೋಜು ನಂಗೆ ದೊಂಬು ಮೂಲ ಕುಲ್ಲೆರಬು ಯಾನ ಮನೆದ ಸೆಕೆ ಆಗುಂಡು ದೊಂಬು ಬಂಡ ಆಟಿದ ದೊಂಬು ಗಾದೆನೆ ಉಂಡು ಆಟಿದ ದೊಂಬುಗೂ ಆನೆದ ಬೇರೆ ಕೂಡ ಉಂಡು ಪಂಡ ದಾಯಿ ಬಂದಿರಿಂದ ಕೇಂಡ ಆಟಿ ಪನ್ಪಿನ ಈ ತಿಂಗಳು ಐನು ವೈಜ್ಞಾನಿಕವಾದ ಅಂದೊಂದು ಬಂದಿರು ಇಡೀ ಪ್ರಪಂಚದ ಅತ್ಯಂತ ಉಷ್ಣ ತಿಂಗಳು ಒಂದು ಕೇಂಡ ಪ್ರಪಂಚ ಇತ್ತ ನಂಗೆ ಬರ್ಸ ಬತ್ತ ನೀಡಿದಾದ ಮುಲ್ಪ ನಂಗೆ ಅನುಭವ ಆಪುಜಿ ಇಡೀ ಪ್ರಪಂಚದ ಗ್ಲೋಬಲ್ ಹೀಟ್ ಈ ಪ್ರಪಂಚದ ಉಷ್ಣತೆ ಅತ್ಯಂತ ಹೆಚ್ಚೈತಿನ ತಿಂಗಳು ಒಂದು ಕೇಂಡವು ಈ ತಿಂಗಳು ಆಗಸ್ಟ್ ತಿಂಗಳು ಅಂಚಾಯ ನೀಡಿದಾದ ಈ ತಿಂಗಳು ಅವು ಆಟಿದ ದೊಂಬುಗು ಆನೆದ ಬೆರಿಪುಡ ಒಂದು ಬಂತೀನಿ ಒಂಜಿ ದೊಂಬು ಕಾಯಿಂಡಲ ಇತ್ತ ಸೈಸೇರ ನಂಗೆ ತೀರುಜಿ
ಇಂಚ ಒಂಜಿ ಮೈಟ್ ಕೀರಿಗುಟ್ನ ಬರ್ಸ ಬರ್ಪಿನಿ ಒಂಜಿ ಮೈಟ್ ಈ ರೀತಿ ವಿಪರೀತವಾಯಿನ ಚಿತ್ತನ ಸೆಕೆ ದೊಂಬು ಈ ರಡ್ಡು ಕಾರಣಗಾದ ದಾನೆ ಪುಣಗೆಂಡ ಇತ್ತೆ ಒರಿಯಾಗಲ ಆರೋಗ್ಯ ಸರಿ ಪೂಜಿ ತಿಂಗಳು ಅಂಚಾಯ ಹಿಡಿದಾದ ಆಟಿ ತಿಂಗಳು ಸಿರ್ಕ್ ಸಂಕಟದ ತಿಂಗಳಾದಿತ್ತಂದು ಅಂಚಾಯ ಹಿಡಿದಾದ ಒಂದು ಕಷ್ಟದ ತಿಂಗಳು ಒಂಜಿ ಪ್ರಾಕೃತಿಕವಾದೇ ಆಟಿಗೆ ಒಂಜಿ ವಿಶೇಷತೆ ಉಂಟು ಒಂದು ಒಂಜಿ ವಿಷಯ ನನೊಂಜಿ ಕೃಷಿ ಬದುಕಿನ ಬಾರಿ ಕಷ್ಟದ ತಿಂಗಳು ನಮ್ಮ ಇತ್ಯದ ಪರಿಸ್ಥಿತಿ ತೂಪುನತ್ತು ನಮ್ಮ ದುಂಬುದ ಒಂಜಿ ಕಾಲ ಆ ಬದುಕದ ಅವಸ್ಥೆ ಇಂಚ ಇತ್ತನ ಕೇಂಡ ಮೂಜಿ ಸ್ತರ ಇತ್ತಂದು ಸಮಾಜಡು ಮೂಜಿ ಸ್ತರ ಸಮಾಜಡು ಒಂಜಿ ಲ್ಯಾಂಡ್ ಲಾರ್ಡ್ಸ್ ಮನ್ಪ ಭೂಮಿದ ಒಡೆತನ ಎತ್ತಿನಾಗಲಿ ಅವೆಡ್ದು ಬೊಕ್ಕ ಆ ಭೂಮಿದ ಒಡೆತನಟು ಆ ಭೂಮಿನ ಗೇಣಿಗಿದೆ ತೊಂದು ಬದುಕನಾಗ್ಲಿ ನಮ್ಮ ಇತ್ತೆ ಈ ಜೋಕ್ಲಿಗೆ ಸಾಧಾರಣ 35-40 ವರ್ಷದಾಗಲಿ ಕೇಂಡ ಗೊತ್ತೇ ಪನು ಗೇನ್ ಚೀಟ್ ಬಂಡೆಂಚಿನ ಸೋಲ್ ಚೀಟ್ ಬಂಡೆಂಚಿನ ಅದನ್ನ ಚಾಲಗೇಣಿ ಬಂಡೆಂಚಿನ ಮೂಲಗೇಣಿ ಬಂಡೆಂಚಿನ ಮೊನ ಪಣ್ಣುಳ್ಳಿರು ಹಿರಿಯರು ಅರೆಗಂಡಕ್ಲಿಗೆ ಗೊತ್ತುಂಟು ಕೃಷಿದ ಈ ಪದ್ಧತಿಗೆ ನಮ್ಮ ಹಿರಿಯರು ಬದುಕು ಹೊಂದಿದ್ದೇವೆ ಭೂಮಿನ ಒಡೆತನಕ್ಕನಾಗ್ಲಿ ಗೆಡ್ಡೆ ಭೂಮಿ ಇತ್ತನಾಗ್ಲಿಗೆ ಬೋಡಿತನ ಅದು ಗೇಣಿ ಬರುವಂತ ನೈನು ವಯಸ್ಸದ ಗೇಣಿಗೆ ಬೇನೊಂದಿತ್ತನ ಒಂದು ವರ್ಗ ಇರ್ತದೆ ಈತ ಜಾಗೆ ದುಂಬದಕ್ಕೆ ಕಂಡ ಲೆಕ್ಕ ಮಲ್ತೊಂತಿನ ಇಂಚ ಕೆಂಡ ಉಜ್ಜಿಮುಡಿ ಗಂಡ ರಡ್ಡು ಕಲಸೆ ಗಂಡ ಇಂಚ ಲೆಕ್ಕ ಮಾಡೋದು ಇತ್ತೇದು ಈತೀತ ಕಂಡೊಳಗೆ ಈತೀತ ಗೇಣಿಂದ ಬಂಡದು ದುಂಬುದಕ್ಕಲ್ಲಿ ಗೇಣಿಗೆ ಬೆಣೊಂದಿತ್ತೇದು ಐದು ಬೊಕ್ಕದ ಒಂಜಿ ವರ್ಗ ಇರ್ತದೆ ಈ ಗೇಣಿದಕ್ಕಲ ಇಲ್ಲಡೆ ನಟ್ಟಿಗೆ ಇತ್ತು ಮತ ಪೋದು ಬದುಕುನ ವರ್ಗ ಓಡೆ ಮುಟ್ಟದ ಬಂಗದ ತಿಂಗಳದು ಕೇಂದ್ರ ಲ್ಯಾಂಡ್ ಲಾರ್ಡ್ಸ್ ಏರುಳ್ಳೇರು ಅಕ್ಕಲಿಗೆ ಏತು ಬೋಡಲ್ಲ ಅರಿತ ಮುಡಿ ಗೇಣಿಡು ಬತ್ತದ ತಿಕ್ಕೊಂದಿತ್ತು ಈ ಗೇಣಿಗೆ ಬೆಂದನಕ್ಕಲ ಕಷ್ಟವನ್ನು ಬಂದ್ಬಿನಿ ಈ ಮಧ್ಯಾಹ್ನ ಸ್ತರ ತಕ್ಕಲಿ ಓಡೆ ಮುಟ್ಟ ಕಷ್ಟ ಕೇಂಡ ಒಂದು ಈತ ಜಾಗೆಗೆ ಈತ ಮುಡಿ ಅರೆ ಇದು ಪುಂಡು ಅವು ಇಂಚತಿ ಕೊಡಕ್ಲೆ ಕೇಂಡ ಸೀಕ್ ಸಿರ್ಕ್ ಸಂಕಟ ಪೂರ ಬತ್ತದವು ಖರೀದು ಒರಿನ ಈತಂದು ಮುಡಿ ಕಟ್ಟದಕ್ಲೆ ಕೊರಡು ಅವು ಹೊರ ಎಣೆಲ್ ಬುಲೆ ಸುಗ್ಗಿ ಬುಲೆ ರಡ್ಡು ಬುಲೆ ಮಲ್ತದ ಐನು ಮಲ್ಪೆರ ತಿರ್ಜಿಡ ಆ ಕಾಲಡು ನೀರು ಮಗತ್ತದು ಅಕ್ಲು ಐನ ಕೃಷಿ ಮಾಡ್ಕೊಡು ಇತ್ತದ ಲೆಕ್ಕ ಪಂಪ್ ಇಜ್ಜಿ ಈತ ಕಷ್ಟ ಕೆಂಡ ಎತೇತು ಮಲ್ಲ ಗುರಿಕುಲು ಐತ ಪನೆತ ಗುರಿಕು ಐಕ್ ಪನೆ ಪಾಡ್ದು ಆ ಒಂಜೊಂಜಿ ಈತ ಮರ ಈ ನೀರು ಲೆಕ್ಕ ಒಂಜೊಂಜಿ ಕಂಡೋಗು ಈತ 1000 ಮರ ಇಂದು ಒಂಜೊಂಜಿ ದಿನ ಕಾಂಡೆ ಲೆಕ್ಕದು ಆನಿದ ಕಾಲದ ಪುಂಜೋಲು ಆಂಜೋಲು ಲಕ್ಕನ ಬಮ್ಮನು ಮಿನಿ ತೂಂಡ ಆತ ಕಷ್ಟದ ಬದುಕು ಹೊಂದಿತ್ತೇರು ಈ ನಮನೆ ಮಲ್ತದ್ದು ಕೊಳಕಿಡ್ದಾನ ಎಲ್ಲ ಪನಿ ಮುಡಿ ಅರಿ ಆಂಡ ಆ ಊರಿನ ಎಣೆಲ್ಲ ಸುಗ್ಗಿಂಡ ಆ ಒಂದನೇನ ಆ ಕೊಳಕಿಡು ಕುರಿತು ದೇವರು ಹೊರ್ತದ ದಾನ ರಡ್ಡು ಮುಡಿ ಊರಿಂಡ ಏನು ಕೊರದು ಅಟ್ಟೋಗುದಿ ಒಂದಿತ್ತೇರು ಪಂಡ ಆತ ಇಚ್ಚಿಂದಂಡ ಗೇಣಿ ಕೊರಚಿಂದಂಡ ಏನ ಮನದಲ್ಲಿ ಲಕ್ಕದೇ ಅನ್ಬಿನಿ ಇದೀತ ನಮ್ಮ ಈತ ಸಮಾಜದ ಮುಕ್ತವಾದ ಫ್ರೀ ಆದ ಬದುಕೊಂದಿಲ್ಲ ನಂಗೆ ಗೊತ್ತಿಜ್ಜ ಅವಸ್ಥೆ ನಮ್ಮ ಒಂಜಿ ಅಜ್ಪೇಳ್ಪ ವರ್ಷಕ್ಕೆ ದುಂಬು ಪಿರಬೋಡು ನಮ್ಮ ಅಪ್ಪನಕಲ್ಡ ಅಜ್ಜನಕಲ್ಡ ಮತ್ತೆ ಕೇನೋಡು ಅಕ್ಲಿ ಕಷ್ಟವನ್ನು ಬಂಪೇರು ಇಂದು ಮಾತೆರೆಗಳಿತ್ತನ ಕಷ್ಟ ಅಪ್ಪಗ ಈ ಅವಸ್ಥೆ ದಾನವಂತದಿತ್ತನೆಂದು ಕೇಂಡ ಒಂದು ಎಳ್ತೊಂದಿತ್ತೀನಿ ಆಟಿ ಈ ಬಂಗನಕ್ಕೆ ಎಳ್ತೊಂದಿತ್ತೀನಿ ಅಪ್ಪ ಕೆಂಡ ಆಟಿ ಅಪ್ಪಗ ಎಂಚ ಮಲ್ತೊಂತೇರಿ ಕೇಂಡ ಅರಿ ಬಂಗಾವು ಬಂಡದು ಆ ಬಾರು ಮುಟ್ಟು ನೆಡ್ದು ಬೊಕ್ಕ ಬಾರು ಮಾತ ಹಾಕ ನೆಡ್ದು ಬೊಕ್ಕ ಕೈ ನೋತು ನೆಡ್ದು ಬೊಕ್ಕ ಒಂಜಿ 4-5 ದಿನ ಕರಿ ನೆಡ್ದು ಬೊಕ್ಕ ಬೈತ ಮುಟ್ಟೆ ಹಿಡ್ದು ಬೈಂದ ಎತ್ತದು ಕುಡ್ತುದು ಪಂಡ ಮಾತ ಬೈ ಇಂದಕ್ಕೆ ಹಾಕನಾಗ ನಂಗೆ ಪಡಿಟ್ಟು ಬೂರುಜಿ ಐಟೆ ಕೆಲವು ಬಾರ ಐಟೆ ಒರಿದು ಪುಣ ಅವು ಆಸೆ ಮುಗ್ಲಿ ಪಂಡ ಬೇತೆ ಸಂಪತ್ತಿಜ್ಜಿ ಅರಿಬಾರೇ ಮಲ್ಲ ಸಂಪತ್ತು ಅವು 4 ದಿನ ಬೈಟ್ ಕುರಿದ ಪುಣ್ಯ ಒಂತ ಬೈತ ಮುಟ್ಟೆಗೆ ಬುರ್ದ ಪುಣ್ಯ ಅವು ಬುಡೊಂದಿತ್ತು ಬಾರು ಐನು ಕುಡ ಹಾಕುದು ಐನು ಕುಡ ಹಾಕ್ಲು ಬಾರನದು ಎತ್ತದು ಐನು ಬೈಪಾದು ಐನು ಎತ್ತದು ಬೈತಾರೆ ಇನ್ನು ಮಂತು ನಿತ್ಯದು ಅವು ಸತ್ಯಪನೊಟ್ಟ ಉಣಿಯರೇ ಆಪುಜಿ ಅವು ಆತು ಘಾಟ್ ಬರೋದು ಕೂಡ ಆಂಡ ಐನಕ್ಲು ತಕ್ಕೊಂದಿಜ್ಜಾನೆ ಐಂದೆತ್ತದ ಅಟ್ಟೋಗುದಿ ನಿತ್ಯರು ಅವು ದಾಯದಿ ಒಂದಿತ್ತರು ಕೆಂಡ ಈ ಬಂಗದ ಆಟಿದ ತಿಂಗಳಿಗೆ ಐನು ಉಣಿಯರೇ ಲೋಕದ ನೊಪ್ಪು ನಾಡ್ನಕ್ಲು ಬಂದುಲೆ ನಮ್ಮ ತುಳುವೇರು ಮಲ್ಲ ಪೆರ್ಮೆದ ಒಂಜಿ ಪಾತೆರ ತುಳುಟು ಪನ್ಪುನೊಂಡು ಒಂಜಿ ಹಿರಿಯ ವಿದ್ವಾಂಸರು ಬಂಡೇರು ಲೋಕಮಾನ ಈ ದೇವರೆಣಿಪಿನಾರಿ ಲೋಕನು ಉದಿಯ ಬೆನ್ನಿನ ಕಾಲುಡು ದೇವರನ ಉಡಲಗುಂಡದ 4-5 ತೋಂಟಂದ ಕೊಡಿಕಿಡಿಂದ ಪನ್ಪಿನವರು ರಟ್ಟದು ಈ ಭೂಮಿಗೆ ಬುರುಡುಗೆ ಭೂಮಿ ಡಪ್ಪೆಂಗಲೆಪ್ಪಾವನ ಪೆರುಪೆಣ್ಣನ ತುರುಬಂಜಿಡು ಪುರುಬೇನೆ ಪಂಪಿನವು ಪುಟ್ಟುದು ತುಗಲು ನೆತ್ತರೆ ಕರ್ಲಮಾಸದ ಮುಂದೆ ಈ ಭೂಮಿಗೆ ಬೂರುಡುಗೆ ಇಂಚ ಉಡಯಂಗಾನದ ಪಿದಯಂಗಾನಗ ಬೂರ್ಣಂಚೆತ್ತನ ಕರ್ಲಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇವೇರ್ನ ಬೆಪ್ಪು ಸಿಗಕ್ಕೆ ಮುಳ್ಳು ಮುಟ್ಟೆ ಕಾಯಿ ಕಟ್ಟದ ಎಲುಕಲೆ ಹುಲಿದು ನರಮಾನ್ಯವರು ಆ ಪುಡುಗೆ ಅಂಚಿತ್ತನ ನರಮಾನ್ಯವರು ಯಾನು ಓಲು ಪುಟಿಯೇ ಓಲು ಬುಳೆಯೇ ಇಂದಿನ ತೆರಿಯಂದೆ ಮಿತ್ತನ್ನಾದು ತೂದು ಮೊರೆಡೊಂದು ಬೋಪೆಗೆ ಕಾಡು ಬೊಗಿಗೆ ಕಡಲೆ ಮುರುಕಿಯಗೆ ಕಡಲಪ್ಪೆನ ಬಂಜಿನಡಿಟಿತ್ತಿನ ನಿನ್ನು ಮಣ್ಣನ್ನು ತುಳಿತೆಗೆ ಮೆಲಿತೆಗೆ ತೆಲಿತೆಗೆ ನಲಿತೆಗೆ ಅಪಗತೋಜುನಿಗೆ ನರಮಾನ್ಯ ಒರುಕು
ಈ ಮಾಮಲ್ಲವಾಯಿನ ಬೆರ್ಮದೆತ್ತಿದ ಉಲೈ ಮರ್ಕಿಂಡುಪ್ಪು ನಂಚಿತ್ತಿನ ಏಳು ಕಡಲದ ನಡುತ ಈ ಪುಣ್ಯದ ಮಣ್ಣಡು ಈ ಪವಿತ್ರವಾಯಿನಂಚಿತ್ತಿನ ತುಳುವ ಮಣ್ಣಡು ಉದಿತು ಬತ್ತನಂಚಿತ್ತಿನ ಬಾರನುರೆ ಪೇರ ಬಂದದ ನುಪ್ಪು ಆನಿಕಾಲುಗಾಗಿ ಗೋಚಾರಗು ಬರ್ಪುಡುಗೆ ಅಂಚಾದ ಆನೆ ಲೋಕದ ನುಪ್ಪು ನಾಡನ್ನು ಕುರಿತು ಕೊರಿಯೆಗೆ ಬಂಗ ಬಾರದ ತೇರು ಕಂಗ ತಾರದ ತೂಕನದ ಸುಯಿಲಿನ ತೆರಿಯೆಗೆ ಆ ಬುಳೆ ಓಡು ದಾಂಡ ದಾನೆ ಬೋಡು ಪಂಪಿನ ತೆರಿಯರೆ ಬೋಡಾದು ದಾನೆ ಮಲ್ತೆಯಿಂದ ಕೇಂಡ ಕಂಜಿ ಕೈ ಕಂಜಿನ ಕಿದಕ್ಕೆ ಕಟ್ಟಿಯೆಗೆ ಕಿದಕ್ಕೆ ಕಟ್ಟದು ಗೋರುಗೊಬ್ಬರ ಮಲ್ತೆಗೆ ಗೋರುಗೊಬ್ಬರ ಮಲ್ತದ್ದು ಕೋಡಿಡ್ದು ಕೊಟ್ಟಾರ ಮುಟ್ಟ ಆಯ ಕಂಡಸಾಗುಲಿ ಬಿಂದಿಗೆ ಐಟು ಬಂಗಾರದಂಚಿತ್ತನ ಬುಳಿನ ಬುಳೆಗೆ ಬಂಗಾರದಂಚಿತ್ತನ ವರ್ಣದ ಆ ಕುರುಂಟನ್ನು ಕಟ್ಟದು ಐನು ಆಯನ ಇಲ್ಲಡಿ ತುಂಬುಜೆ ಬಂದುಲೆ ಊರಿಯ ಕುತ್ತಟ್ಟಗು ತುಂಬಿಗೆ ಇದು ಬಂಗೋಗ ಬಂದು ದಯಪಂಡಾಗಿ ಇಂಚಾವ ಮನಸ್ಸು ಬಂಗ ಬತ್ತದ ಬೆಂದು ನಾ ಬಂಗಾರದ ವರ್ಣದ ಕುರುಂಟು ಅರಿನು ಗೇಣಿ ಕೊರಿಯದ ಊರಿಯ ಕುತ್ತಟ್ಟಗು ತುಂಬಿ ಮರಿಯಲ ಈ ಆಟಿದ ತಿಂಗಳು ಆಯವಲು ಪೊರ್ಲು ಉಂಡೊಂದುಲ್ಲಿ ಈ ನಮ್ಮ ತುಳುವ ಬಂಧುಲು ಈ ಬೆನ್ಪುನಾಗಲಿ ಗೇಣಿ ಬೆನ್ಪುನಾಯ ಐತ ತಿರ್ತಿ ಇಲ್ಲದ ಬೆನ್ಪುನಾಯ ಗೇಣಿ ಬೆನ್ಪುನಾಯಿಗೆ ಇತ್ತ ಕಷ್ಟ ಆ ಗೇಣಿ ಬೆನ್ಪುನಾಯನ ಇಲ್ಲಡೆ ಹೋದು ಬೇಲೆ ಮನ್ಪುನಾಗ ಆಗಿ ಈರ್ತು ಬಂಗಪ್ಪು ಆಟಿದ ತಿಂಗಳು ನೆನಪುಲೆ ಅವಾಗ ದಾಲಜ್ಜಿ ಪೂರ ಮುಗಿದು ಒಂಜಿ ಮಿನಿಟ್ ಬಡವು ಜೋರು ಆಟಿಡು ಕಡೆಯ ತಿರುಗಿ ಆಟಿಡಿ ಜೋರು ಬಡವು ಅಂಚೆತ್ತಿನ ಪೊರ್ತುಡು ದಾನೆ ಮಲ್ತೊಂದಿತ್ತೆ ಹಿರೇ ಮುತ್ತುದು ಮರೆ ನಕ್ಕುನ ಕಾಲ ಅಂದು ನೆನೆ ತೆರಿ ನಕ್ಕಲು ಬಂಡೇರು ಅವಾಗ ಈ ಬೈತರಿಂದಿತ್ತದ ಇನ್ನೊಂದು ಐಕ ಕುಡುತ್ತ ಸಾರು ಬೇತೆ ದಾಲಜ್ಜಿ ಕಜಿಪು ಮಂಟಗಳು ಒಂದು ಆನಿ ಒಣಸಾನಗ ಮಧ್ಯಾಹ್ನ ಮಿತ್ತು ತೌತೆ ಕರೆಕ್ಟ್ ಸರಿ ಲೆಕ್ಕ ಪುಣ ಕುರಿದು ಪುಣಗ ಬಂಜಿ ಬೇಯ್ಪು ನನ್ನ ಏತ ತೌತೆಂಡು ದಯವಂಡ ತೌತೆ ಒಂಜಿ ಪುದಲಿ ಧರ್ಮರಾಯ ಅವು ಏಪಲ ಬೊಕ್ಕ ಮರಿಯಂಡು ತೌತೆ ಒಂಜಿ ಇಲ್ಲ ಲಟ್ಟಡು ಉಪ್ಪು ಉತ್ತೋಗ ಕಟ್ಟದು ಇಂಚ ಬೇತೆ ಕಜಿಪುಗು ದಾಲಜ್ಜಿ ಪಣ ಒಂದು ಪಂಪಿನವು ಬಾರಿ ಬಂಗಲ ಕಾಲ ಅವು ಆಷಾಢ ಅಂದ ನಮ್ಮ ಬೇತೆ ಮಾಸ ಲೆಕ್ಕಾಚಾರಡು ಪಂಪ ಭೂಮಿ ಶೀಘ್ರ ತನು ಅದು ದಿಂಜ ತನು ಕೊರ್ನ ಚಿತ್ತನ ತಿಂಗಳು ಈ ಭೂಮಿ ದಿಂಜ ತನು ಕೊರ್ನಾಗ ಇತ್ತ ಓಲು ಒಡ್ಡಲ ತೋಲೆ ಪೂರ ತೇವು ಏರೇ ಪಂಡಲ ದಾದಲ ಪಾತೆರ್ನ ಹೊರ ಒಂಜಿ ಆಟಿ ಮಿತ್ತು ದುಂಡೆ ಯಾರದು ಆಟಿ ಪಿದೈ ಬಾಡ್ದುಂಡ ಯಾರದು ಪಂಡ ಆಟಿದ ಕಷ್ಟ ಪಂಪಿನವ ಅದು ಬಂಗ ಪಂಪಿನವು ನಮ್ಮ ಅರ್ಥಮ ಕೂಡ ನಂಚಿತ್ತನ ಸತ್ಯ ಬಂದುಲೆ ಅವೇ ರೀತಿಗೆ ಆಟಿ ಅವಳು ಓಲ್ಲ ಸಮ್ಮನ ಗಿಮ್ಮನ ಪುರ ದಾಲ ತಿನಿಯರ ಕೆಲಸ ಮತ್ತು ದಾಲಜಿ ರೆಡೇ ರೆಡ್ ಸಮ್ಮನ ಕೋರಿದ ಗಜಿಪು ತಿಂಪುನ ಅವಕಾಶ ಇರ್ತೀನಿ ಒಂಜಿ ಕಂಡನೆಲ್ಲಡ್ದು ಬರ್ತಿನ ಪೊಣ್ಣು ಜೋಕುಲು ಅಕಲು ಆಟಿಡ ಒಂಜಿ ಕುಲ್ಲರೆ ಎಂದು ಬರ್ಪಿನ ಕ್ರಮ ಇತ್ತೆ ಒಂಜಿ ಸಾಂಪ್ರದಾಯಿಕವಾದ ಆಟಿಡು ಒಂಜಿ ದಿನ ಕುಲ್ಲೊಡೇಂದು ನಂಚಿನ ಪರಿಸ್ಥಿತಿಲು ಉಂಟು ದಯಪಂಡ ಅಕ್ಲಕ್ಕಿನ ಬದುಕದ ಹೋಗ್ತಾಳೆ ನನ್ನ ನಿಜವಾದ ಆಟಿಗೆ ದಾಯ ಕುಲ್ಲೊಂದು ಇತ್ತೀರಿ ಕೇಂಡ ಕಂಡನೆ ಇಲ್ಲಡ್ಲ ಅಕ್ಲಿಗೆ ಅಲ್ಪ ಅವೇ ಕಷ್ಟ ಅಲ್ಪ ಬೇಲೆ ಒಂತೆ ಕಮ್ಮಿ ಆಟಿಡು ದಯಪಂಡ ಪಿದೈಡು ಬರ್ಸ ಬನ್ನಗ ಜಾಲ ಬೇಲೆ ಅಲ್ಲಿ ಬೆರೆ ಬುಜಿ ಐಕೆ ಉಲೈದ ಬೇಲೆ ಮಲ್ತೊಂತೆರ ಪಗ ಆಟಿಡ ಅಟ್ಟಾಡಿಪು ನೀನು ಆಟಿ ಪಿದೈ ಬಾಡ್ನೊಂದು ಬಂದ್ಪುನ ಹೊರಟು ಆಟಿಡು ಇಡೀ ತುಂಬ ಅಟ್ಟಾಡಿಪುನು ಇತ್ತನ ಮುಡಿ ನಾಮೆ ಗೀಮೆಗೆ ಪೊರೆಲ್ಪುನು ಐತ ಇಡೇಟಿ ಇಡೀ ಅಟ್ಟದ ಖಜವು ಅವು ಅಟ್ಟೊಡ್ದು ತಿರ್ತು ಬರ್ನಾಗ ನಮ್ಮ ಉಪ್ಪಿನಗಲ ಕರಿಯೇ ಬರ್ಪುನು ಬಾಯಿಡು ಅಂಚ ಆಟಡು ಆಟಿಡು ಅಟ್ಟೊಡ್ದು ಮಲ್ಪುನ ಅಂದ್ರೆ ವಿಶ್ರಾಂತಿ ಉಲಾಯಿದ ಕೆಲಸ ಮಲ್ಪುನು ಅಪ್ಪಗ ಕಂಡನೆಲ್ಲಡೆ ಪೋಯಿನ ಪುಂಜೋಲಿಡೆ ಬರೋದಿತ್ತೇರಿ ಮಾತೆರ್ಲಕ್ಲ ಸುಖ ಕಷ್ಟ ದಾದತ್ತಿನ ಪಿದೈ ಬರ್ಸ ಬಂದಾಗ ಪುಂಜೋಲಿಗೆ ಮುಕ್ತವಾದ ಪಾತೆರೀರ ಅವಕಾಶ ಇತ್ತೀನಿ ಆಟಿದ ತಿಂಗಳು ದಯಪಂಡ ಅಪ್ಪೆನ ಆ ಒಂಜಿ ಮೋಕೆ ನಿಜವಾದ ಆಟಿ ತಿಂಗಳು ಬಾರಿ ಪುರ್ಲುಡು ತಿಕ್ಕೋದಿತ್ತು ನಕ್ಲ ಹೆಂಚಿನ ಕಷ್ಟ ಇತ್ತಿಲ್ಲ ಜೋಕುಲು ಸಮೇತವಾದ ಬತ್ತದು ಅಪ್ಪ ಇಲ್ಲಡೆ ಕುಡಿದು ಇನ್ನು ಪಾತೆರೊಂದು ಇತ್ತೇರು ಈ ಇಲ್ಲಡ್ದು ಅಕ್ಲೆಲ್ಲಡೆ ಬೋಪೇರು ಪರ್ಸನಲ್ ಆದ ಪಾತೆರದೆಲ್ಲ ಇತ್ತಂಡ ಬೊಕ್ಕೊರಿಜ್ಜೇರಲ್ಲ ಅಪ್ಪ ಜೋಕುಲು ಮಾತ್ರ ಅಂಚ ಆಟಿನ ಖಾತೊಂದು ಇತ್ತೇರು ತುಂಬುದ ಪುಂಜೋರು ಬಾಕಿ ಪುರ್ತುಡಕ್ಲೆ ಬರಿಯರ ಅವಕಾಶ ಇಜ್ಜಿ ದಯಪಂಡ ಉಲ್ಲ ಬೇಲೆ ಪುಡು ಇಲ್ಲಾಡು ಪೋಯಿನವರು ಈ ರೀತಿ ಆಟಿ ಪಂಪಿನ ಅಲ್ಪ ಆಟಿ ಲೆತ್ತೊಂದು ಬರ್ಪಿನಿ ಆಟಿ ಲೆತ್ತೊಂದು ಪೋನಾಗ ಸಮ್ಮನ ಬಾಡ್ರೆ ಪುಣ್ಯ ಕ್ರಮ ಉಂಡು ಅಪ್ಪ ಒಂಜಿ ಕೋರಿ ಎಡ್ರೆಂಡು ಅವು ಬುಡ್ಡ ಬೊಕ್ಕ ಕೋರಿ ಎಡ್ಪುನು ಒಂಜಿ ಸೈತನಕ್ಲೆ ವಲಸನ್ನ ಮಾತ್ರ ಅಲ್ಪ ಒಂಜಿ ಕೋರಿ ಎಡಿಯರೆಂಡು ಬಾಕಿ ಬರ್ತದೆ ಆಟಿಡು ಕೋರಿ ಕಜಿಪು ತಿನ್ಪುನು ಬಾರಿ ಕಷ್ಟ ಇನ್ನು ಆಟಿದ ಕೂಟಾನಗ ಮಾತ ಅವಳು ಅಟ್ಟನೆ ಮತ್ತೊಂದು ಉಲ್ಲೇರ ಕೋರಿದ ಕಾಜಿಪ್ಪು ಒಬ್ಬರು ದಯಪಂಡ ಇನಿ ಜೋಕುಲೆಗೆ ನಮ್ಮ ಇನಿ ತೆರಿಪವು ಆಟಿಡು ಕಣಿಲೆನ ತಜಂಕ ಅತಂಗಾಂಡ ಬೆದೆ ಬೆತ್ತೆ ತೆನಸು ಪ್ರಕೃತಿ ತಿಕ್ಕಿನ ನಕ್ಲು ಒಂಜೊಂಜಿ ದಿನ ಬಮ್ಮುಡುಗಲ ಸೊಂದಿತ್ತೇರು ನಮ್ಮ ಇನ್ನು ಪೂರ ಆಟಿಡು ಒಂಜೇ ದಿನ ಮುಗಿಪು ನಂಕದಾನೆ ಆಟಿ ಗಮ್ಮತ್ತಾಗ್ತೀನಿ ಆಟಿಡು ಪಂಡ ಈ ಜೋಕುಲು ಮಿನಿ ತೂಂಡ ಬಂಪ ಸ್ವಾಮಿ ದೇವರೇ ಪಲ ಆಟಿ ಬರಡು
ಅದ ಏಪಲ ಆಟಿಪ್ಪಡ ದಿನಾಲ ತಿನ್ನಲಿ ಅದ ಬುಡ್ಚಿ ಬಲ್ಲೇವೇ ಆಟಿಡು ಒಂಜಿ ದಿನತ್ತು ಆಟಿಡು ಎಂತ ದಿನ ಉಂಡು ಆಟಿಡು ಎಂತ ದಿನ ಉಂಡು 30 ದಿನ ಉಂಡು ಆಟಿಡ್ಲ ಅವು ದುಂಬುದಕ್ಲ ಕಷ್ಟದ ದಿನ ಇತ್ತೆ ನಮ್ಮ ತಿನ್ಪುನ ತೆನಸುಂಡದ್ದೇ ಅವು ಮತ್ತೆ ದುಂಬುದಕ್ಲು ಭಾರಿ ಬಂಗೋಡು ಒಂಜೊಂಜಿ ದಿನ ಐದು ಮಂತೊಂದು ತಿಂದೊಂದು ಇತ್ತೆರಕ್ಲೆ ಕೋರಿ ಕಚಿಪ್ ಮತ್ತೆ ಇಜ್ಜಾನು ಅಂಚ ನಮ್ಮ ನೆನಪು ಪಡದು ನಮ್ಮ ಈ ಒಂಜಿ ಆಟಿಡು ಒಂಜಿ ದಿನ ಪಂಪಿನ ಈ ಕಾರ್ಯಕ್ರಮವನ್ನು ಮನ್ಪುವ ಬಂದುಲೆ ನನೊಂಜಿ ವಿಚಾರದಾದ ಕೆಂಡ ಬಾಕಿ ಮಾತ ನಮ್ಮ ಹೆಚ್ಚಿನ ತಿರಿನ ವಿಷಯನೇ ದಾಲ ಹೆಚ್ಚಿನ ಆಟಿದ ವಿಷಯಗಳು ನಮ್ಮ ಮಾತಾದಿಗಳ ತೂಪ ತೆರೀಪ ಅಂಡ್ ಅಗತ್ಯವಾದ ಒಂಜಿ ಕೆಲವು ವಿಷಯದಿಂದ ನಮ್ಮ ಅರ್ಥ ಮಲ್ತೊಂಡು ದಯಪಂಡ ಆಟಿಡ್ ನಮ್ಮ ಹಿರಿಯಕ್ಲೆ ಒಂಜಿ ಬಲಸುನ ಕ್ರಮ ಇತ್ತು ಅವು ದಾಯೆಂದು ಕೇಂಡ ಆ ಆಟಿ ತಿಂಗಳು ನಮ್ಮ ಆ ತಿಂಗಳು ಕೊಂಚ ವೈವಿಧ್ಯತೆ ಇತ್ತು ಆಟಿ ತಿಂಗಳು ಹಿರಿಯರಿಂದ ನಮ್ಮ ಎನ್ನುನು ಪಂಡ ಮುಕ್ತವಾದ ಮಾತ ಇಲ್ಲದಾಗಲು ಒಟ್ಟು ಸೇರೊಂದು ಅಲ್ಪ ಇತ್ತು ನಡೆದಾಗ ಆಟಿಡೊಂಜಿ ಹಿರಿಯರಿಗೆ ಬಲಸುನ ಚಿತ್ತನ ಕ್ರಮ ಆಟಿ ತಿಂಗಳು ಕುಲೆಕ್ಲೆಗಿಂದು ಲೆಕ್ಕ ಆಟಿಡೊಂಜಿ ಕುಲೆಕ್ಲೆಗಿಂದು ಅಪಗ ದೈವಲೆಗೆ ದಾಯೆ ದೈವಲು ಪೂರ ಗಟ್ಟೋಗು ಬೋಪ ಅಂತ ಪಂಪಿನ ಒಂಜಿ ಪಾತೆರ ಉಂಡು ನಿಜವಾದ ತುಂಡ ವಾಕಾರಣಗಳ ಗಟ್ಟುಗು ದೈವಲದಲ್ಲ ಬೋಪುಜ ದೈವಲು ನಮ್ಮ ಇಲ್ಲಲೇ ಇಪ್ಪುವ ದೈವಲು ನಮ್ಮ ಮನಸ್ಸಿಡೇ ಇಪ್ಪುವ ಅಂಡ ಗಟ್ಟುಗು ದಾಯ ಪೋತುಂಡು ಬಂಡೇರಿದು ಕೇಂಡ ಆಟಿದ ಕಷ್ಟದ ತಿಂಗಳು ನಂಗೆ ಮನಸ್ಸು ಮಲ್ಪೆರೆ ಕಷ್ಟ ಭೂತೊಳಗೆ ದೈವೊಳಗೆ ಪೂಜನ ಕರಿಪೆರೆ ಪಣಿಯಾರ ಕೊರ್ಪುನ ಆಚರಣೆ ಮಲ್ಪುನವು ಕಷ್ಟ ಸಂಕ್ರಾಂತಿ ಕರಿಪೆರೆ ಬಂಗ ಐಕ್ ಬಡಾದು ಒಂಜಿ ತಿಂಗಳದ ಆ ವಿಶ್ರಾಂತಿ ಕೊರಿಯರೆ ಬಡಾದು ದೈವಲು ಗಟ್ಟೊಗು ಬೋತ ಪಂಪಿನಂಚಿನ ಪಾತೆರನ್ನು ನಮ್ಮ ಹಿರಿಯಕಲು ಪಂಡೇರು ನಿಜವಾಯಿನ ನೆಲೆ ಎಂಚಿನ ಅಂದು ಕೆಂಡ ದೈವಗು ರಡೇ ನೆಲೆ ಒಂಜಿ ಮಾಯ ಬೊಕ್ಕೊಂಜಿ ಜೋಗಾನು ನಮ್ಮ ಪಂಪ ದೈವ ಜೋಗುಡು ಬರ್ಪಿನಿ ಎಂದು ಬಣ್ಣದಾದ ಪತಿಮಾನೆಚ್ಚಿಡು ಬರ್ಪಿನಿ ಎಂದು ಲೆಕ್ಕ ಆಯುಧ ಬತ್ತನ ಮಾನಿನ ಮಿತ್ತು ಪದನಾಧಿಕಲ ಪರಿಪೂರ್ಣವಾದ ಆವೇಶಾದ ಬರ್ಪಿನಿಕ್ ಹೆಚ್ಚಿ ಎಂದು ಪಂಪ ಇದು ಜೋಗುಡು ಬರ್ಪಿನಿ ಎಂದು ನಮ್ಮ ಪಂಪಿನಿ ಆ ಜೋಗನು ಬುಡೊಡ್ಡೈಕ್ಲನ ನೆಲೆ ಹೋಲೊಂದು ಕೆಂಡವು ಬಾನಡುಪ್ಪುನೊಂದು ನಮ್ಮ ಮೂಲ ಅಜ್ಜನ ಸಾನ್ನಿಧ್ಯಡು ಮತ ನೇಮ ಕೋಲನು ಪುರಾಣಗ ಮದಿಪು ಮನ್ಪಿನ ನಮ್ಮ ಕೇಂದ್ರ ಅಲ್ಪ ಎಂಚ ಮನ್ಪೆರಿಂದ ಕೇಂದ್ರ ಬಾನ ಮುಟ್ಲೇ ಭೂಮಿಡಾವಲ್ನೆ ಎಂದು ಮನ್ಪೆರೆ ಅಪಗಂಡ ಅವಕ್ಕೆ ತುಂಬುದವು ಸುರೂತ ಜಾಗೆವು ಕೆಂಡ ಬಾನಡುಪ್ಪು ಅನ್ನು ಪಂಡ ದೈವನು ಮಾಯಾಶಕ್ತಿ ಅಂಚಿನ ಮಾಯಾಶಕ್ತಿ ಲಾಯಿನಂಚಿತ್ತಿನ ದೈವ ಅವು ಬಾನಡುಲ್ಲ ಅತನಾಂಡ ಮಿತ್ತರೋ ಕೊಡುಲ್ಲ ಆ ಅಂಚಿತ್ತಿನ ದೈವಳೆನ್ನ ಮತ್ತೆ ಎತ್ತುಜಾಪಡವು ಈ ಗಟ್ಟೋಗು ಪೋತ ಪಂಡ ಐಕ್ಲನ ಮಾಯದ ನೆಲೆ ನಕಲು ಸೇರ್ದು ಅಂತೀರಿ ಪಂಪಿನ ಆ ಒಂಜಿ ಕಲ್ಪನೆಡು ನಮ್ಮ ಆ ಗಟ್ಟೋಗು ಪೋತಿರು ದೈವಗಳು ಈ ತಿಂಗಳು ಆಟಿಡು ಪಂಪಿನೇನು ಆ ಅರ್ಥೋಡು ಸ್ವೀಕಾರ ಮಾಡಿಕೊಂಡು ಪಂಪಿನ ಒಂಜಿ ನೆಲೆ ನನೊಂಜಿದಾನೆ ಕೆಂಡ ಭಾರಿ ಮುಖ್ಯವಾದ ನಮ್ಮ ಆಟಿದ ಸಂದೇಶದಾನೆ ಪನೊಲಿ ಇಂದು ಕೇಂಡ ಡಿವಿಜಿ ಪಂಪಿನಾರೊಂಜಾರನ ಕಗ್ಗೋಡು ಬಾರಿ ಪುರ್ಲುಡು ಬಂಡೆ ಹಳೆವೇರು ಹೊಸ ಚಿಗುರು ಕೂಡಿರಲು ಮರಸೊಬಗು ಹಳೆ ತತ್ವ ಹೊಸ ವಿಚಾರದೊಡಗೂಡಿ ಜಸಗು ಜನ ಜೀವನಕ್ಕೇನು ನಮ್ಮ ಕೇವಲ ಬೇರು ಪರತ್ತಾ ಹುಡುಗೆ ಮರತ ತೆಗಿಲೆ ಪೊರ್ಲು ಪುಡುಗೆ ಅಪಗ ಮರ ಬಾರಿ ಪುರ್ಲು ತೀಯರೆ ನಮಕ್ ಇನ್ನಿಲ ಆಟಿದ ಬಂಗ ಬೋಡ ಆಟಿದ ಬಂಗ ಇನಿ ಏರ್ಲ ಬೋಡಕೆಂಡ ಏರ್ಲ ಬೈತರಿತ ಒಣಸು ಮಲ್ಪೊಳಿಯಾಗೆಂಡ ಮನ್ಪುವರ ನಿಜವಾದ ಆಟಿದ ಕೂಟದು ನಿಜ ದೀವಡೈನದಾದ ಗೆಂಡ ಒಂಜಿ ಮಲ್ಲ ಕಟರಡು ಬೈತರಿತ ನುಪ್ಪುಲ ಒಂಜಿ ಪನೀತ್ ಕುಡುತ್ತ ಸಾರ್ಲ ದೀವಡು ತುಕ ಉನ್ನಡಿಯರ್ಲ ನಿಜವಾಯಿ ನಾಟಿ ಅಂಚ ಅವಡು ಅಣ್ಣ ನಂಗೆ ಅವು ಬರೋಡು ನತ್ತು ಅಂಚಿನ ದೇವರ ಎತ್ತವನಲ್ಲ ಕೊಡ್ಚಿ ನಮ್ಮ ಹಿರಿಯಕ್ಲೆ ಕಾಲುಡೆ ಆ ಬಂಗ ಅಂಚಿ ಬಾಡು ಅಂಡ್ ಅಕ್ಲ ಆ ಬಂಗನು ಒರ್ತದ ನಮನಿ ಭೂಮಿಗಿನಿ ಅಕ್ಲ ಕೊನೈದೇರು ಒರ್ತದೇರು ನಾಡ ಆನಿದ ಬಂಗನು ನಮ್ಮ ಜೋಕ್ಲೆಗಿ ಆ ಬಂಗದ ಒಂಜಿ ಹಿನ್ನೆಲೆದಾದ ಉಂಡ ಇನ್ ತೆರಿಪಾಗ ಪಂಪಿನ ಉದ್ದೇಶಡು ಆಟಿಡೊಂಜಿ ದಿನ ಅಂದು ಬಂಡೆ ಬಂದುಲೆ ನಮ್ಮ ತುಳುನಾಡು ಪಂಡ ಪೆರ್ಮೆದ ತುಳುನಾಡು ಅಂಚೆತ್ತಿನ ತುಳುನಾಡು ವೈವಿಧ್ಯತೆದ ಬೂಡು ನಾಗ ನೆಲೆ ದೈವ ನಡೆ ಬಲಿಪ ಬಾಯಿ ಸರ್ಪ ಮಂಡೆ ಧರ್ಮ ಇತ್ತಿನ ಜಾಗು ಪುಣ್ಯ ಇತ್ತಿನ ಮಣ್ಣು ಮೂಡಾಯಿಡ್ದು ಘಟ್ಟ ಪಟ್ಟಾಯಿಡ್ದು ಕಡಲು ಬಡಕಾಯಿಡ್ದು ಬಾರ್ಪೂರು ತೆಂಕಾಯಿಡಿ ಚಂದ್ರಗಿರಿ ಸುದೆ ಇಂಚ ಪೂರ ನಮ್ಮ ಲೆಕ್ಕಾಚಾರದ ಹಿರಿಯರು ಪಂತೇರು ನಮ್ಮ ಇನಿ ಓಡಿಮುಟ್ಟ ಕಳೆವೊಂದುಲ್ಲ ಅಂದು ಕೇಂಡ ನಮ್ಮ ಭಾಷೆ ನಮ್ಮ ಮರತೊಂದುಲ್ಲ ಈ ಕಾರ್ಯಕ್ರಮದ ಹಿನ್ನೆಲೆ ಪಿರಾವುಡು ಇನಿ ನಮ್ಮ ನವಕೇಸರಿ ದಕ್ಲೆ ಮಾತ್ರ ಮಂಡಳಿ ಆದಪ್ಪು ಜವಣೆರಾದಪ್ಪು ಮುಕ್ಕಳು ಪೂರ ಮಲ್ಪಿನೆತ್ತ ನಿಕ್ಲ ಉದ್ದೇಶ ನನ್ನ ಈ ಜೋಕುಲು ಇನ್ನೇನು ತಿರಿಯ ನೋಡಿ ಇಂಚ ಮುಂಡಾಸ್ ಕಟ್ಟಾದ ಇಂಚ ಒಂಜಿ ಶಾಲು ಪಾಡಪಾದ ಕ್ಲಿಂಗ್ ಕುಲ್ಲಾನಾಗ ಐಕ್ಲಿಗೆ ಒಂಜಿ ನೆನೆಪಾಪು ಇಂಕ್ಲ ದುಂಬುದ ದಾದಾವು ಇಂಚ ಇತ್ತೇರ ಇಂಕ್ಲ ಹಿರಿಯರು ಐತ ಒಟ್ಟುಗು
ಇತ ಯಾನಿ ಪಾತಿರಿ ಈ ಪಾತಿರ್ನಾಗ ಬತ್ತಿನ ತುಳುತ ಭಾಷೆ ಎಂಕ್ ದಾಯ ಬತ್ತನಿಗೆಂಡೆ ಎನ್ನ ಇಲ್ಲಲೆಂಕೆಂಡೇನ ತುಳುತ ಶಬ್ದಲು ದಿಕ್ಕೊಂದಿತ್ತು ಎನ್ನ ಇಲ್ಲಲು ಕೃಷಿಕ ಬದುಕಿತ್ತು ನಂಚಾದ ಇಂಕ್ ತುಳುಟು ಪಾತೆರಿಯರೆ ಅಂಡಿ ಆ ತುಳುತ ಪಾರ್ದನಾದ ಪುನಪೂರಂಕ ಆಸಕ್ತಿದ ವಿಷಯ ಏನಿಟ್ಟು ತೆರಿಯು ನಂಚಿತ್ತಿನ ಮನಸ್ಸು ನಂಗೆ ಸಂಸ್ಕೃತಿ ಇಲ್ಲಾಡ್ದು ದಿಕ್ಕನು ನಿಕ್ಲು ಮಾತೆಲ್ಲ ಇಲ್ಲಡು ಈ ಜೋಕ್ಲಿಗೆ ನನ್ನ ಐದು ಮುಳಿಪವನ ಅವಕಾಶ ಮಲ್ತು ಕೊರು ಇತ ಮೂರು ತೂಪು ನಂಚಿತ್ತಿನ ಒಂಜೊಂಜಿ ಸೊತ್ತುವೇನು ಮಾತಾಲ್ಪ ದೀತೇರಿ ಐಕ್ ಒಂಜೊಂಜಿ ಪುದಾರಿತ್ತದು ದುಂಬುದಾಗ್ಲಿ ಆ ಬರೀಟು ದೀತ ನಾವು ದಾದ ಗೊತ್ತಾಪಡ ಈಗ ಪುದರಮಣ ಲೇಕ್ ಜೀತು ಮಲ್ಲ ಹೌದಾದ ಕೈಟ್ ಬರ್ತನ ಸವೆಟ್ ಬನ್ಲೆ ಇರಾಂಡ ಜೋರ್ ಬನ್ನೆ ಹಾ ಬಳ್ಳ ಬಳ್ಳ ಬಂಡ ಸೇರಿಡ್ದು ಮಲ್ಲನೇ ಇಲ್ಲೇನು ಸೇರಿಡ್ದು ಬಳ್ಳನೇ ಸರಿಯಾ ನೇ ಬಣ್ಣ ಬಳ್ಳ ಮೊರ ಸೇರು ಇಂಚ ಬೆತೆ ಬೆತೆ ಉಂಟು ಒಂಜಿ ಸೇರು ಏತು ಕೊಂಡೆ ಅರಿಬೋದು ಗೊತ್ತುಂಡೆ 4 ಕೊಂಡೆ ಅವ ಯಾರು ಹಿರಿಯರ ಬೆಂದಿನಾರ ಏನಿಟ್ಟು ಕೊಂಡೆ ಮಲ್ಲ ತಾಟೆ ಅರಿಗೋರ್ಡೆ ಇಟ್ಟು ಅವೆಂಚಿನ ಆಪೆದಲ್ಲಿ ಇತ್ತೊಂಡತ್ತೆ ಪಾವು ಒಂಜಿ ಪಾವು ಬಂಡ ಐಕ್ ಒಂಜಿ ಬಳ್ಳೋಗಿ ಏತು ಪಾವು ಕೂಡ ಒಂಜಿ ಸೇರಿಗೆ 4 ಪಾವು 4 ಪಾವು ಬಂಡ ಒಂಜಿ ಸೇರ ಒಂಜಿ ಪಾವುದ ಲೆಕ್ಕ ಅದು ಉಮ್ಮದಕ್ಕೆ 4 ಲೆಕ್ಕ ಒಂಜಿ ಕಳಸೆ ಅಂತ ಉಮ್ಮಿತ್ತು ಉಮ್ಮಲೆ ಉಂಟು ಐದು ಇಟ್ಟದೆತ್ತದು ಆ ಬಾರ್ನು ತಿರ್ದಬಾರ್ದು ಆ ಸೇರಿಡು ನಮ್ಮ ಲಪ್ಪೆರೆ ಬತ್ತಿಯಡ 14 ಸೇರು ಪೋಡು ಕರೆಕ್ಟ್ 14 ಸೇರು ಬಂಡ ಒಂಜಿ ಕಳಸೆ ಇಂಚಿನ ಮೂಜಿ ಕಳಸೆ ಅರಿಯ ಬಾರ ಸೇರಿದ ಒಂಜಿ ಮುಡಿ ಇವನ್ ಪೇರು ದುಂಬುದ ಅಂಚನೆ ಸುತ್ತುದೀತೇರು ದಾದ ಗೊತ್ತುಂಡೆ ಇಂದು ದಾದೆಕ್ಕ ಬುಟ್ಟಿ ದುಂಬುದ ಬುಟ್ಟಿ ಅದು ಮುಂಚೆನೆ ನಾನೊಂಜಿ ಸುತ್ತಿತ್ತಲ್ಲಿ ಯಾಮೈನ ಸರಿ ತೂತುಜಿ ಕಂಚಿ ತಡಪೆ ಇತ್ತು ಕತೆ ಅವು ದುಂಬು ಬಾರಿ ಇಡ್ತೇನೆ ಬೊಕ್ಕ ಆ ಇತ್ತೆ ಮಿಲ್ಲು ಕಡಪಡುವ ನಾವು ಅಂಚಾತಿ ದುಂಬು ದಾಳ ಮತ್ತೊಂದು ಬಾರಿ ನೈಟ್ ಬೊಕ್ಕ ಇಟ್ಟು ಅಂಚೆ ನೋಡ್ತು ಇದು ಉಮ್ಮಿ ತಿರ್ತು ಊರು ಇಂಚಿನ ಸುತ್ತು ದೀತನ ಅಲ್ಪನಿಕಲ ಜೋಕ್ಲೆಗೆ ತೆರಿಪೋಡು ಜೋಕ್ಲೆಗೆ ತೆರಿಪಾಂಡ ಅದು ಮುಂಚೆ ಇತ್ತು ಉದಾಹರಣೆಗೆ ನೋಡು ಕೈ ಸಟ್ಟಿ ಬಂದು ತರ್ಮುಚ್ಚಿ ಸಾರಿ ತರ್ಮುಚ್ಚಿ ನಮ್ಮ ಒಂದು ಮುಖವಲ್ಲ ಸರಿ ಅಂದ್ರೆ ಸೇಮ್ ಶೇಪ್ ಒಂಜಿ ಕೈ ಸಟ್ಟಿ ಬರೋದಿತ್ತು ಪಂಡ ಗುಂಡಿ ದುಂಬು ಬಾರ್ನು ತುಂಬು ಬಾರ್ ಒಟ್ಟಿಗೆ ದಿಂದ 5 ಇಂಚ ಪಾರ ದಯಪಂಡ ಬಾರ್ ನಿತ್ತದ ಲೆಕ್ಕ ಫ್ಯಾನ್ ಇಚ್ಚಾಂಡ ಪಾರದು ಅಪ್ಪ ಜಳ್ಳು ಬೆದೆ ಬರೋದಿತ್ತು ಇನ್ನು ಆಟಿ ತಿಂಗಳು ಲಾವಡಾಯಿನ ಚಿತ್ರ ಅಗತ್ಯ ಕೆಲಸ ನಮ್ಮ ದುಂಬುದಕ್ಕಲು ಬಳಸುವುದಿತ್ತಿನ ವಸ್ತುವಿದಾದ ನಮ್ಮ ಭಾಷೆ ಪಂಪಿನ ವಿಂಚಿನ ಇನ್ನೇ ನಮ್ಮ ಅಜ್ಜನತ್ತೆ ಸ್ವಲ್ಪ ಜಾಗಡುಲ್ಲ ಬಹುಶಃ ಅಜ್ಜನ ಆ ಒಂದು ಕಥೆಯನ್ನು ಕೇಳಿದ ನಮ್ಮ ತುಳುನಾಡದ ನಮ್ಮ ಶ್ರೀಮಂತಿಗೆ ಪಂಪಿನ ನಮಗೂ ಗೊತ್ತಾಗ ಅಪ್ಪೆಂದು ಬಂಡ ಕೊರಪುಳು ಮೈರೆಗೆ ಅಮ್ಮೆಂದು ಬಂಡ ಹೊರವನ ಓಡಿಗೆ ಅಂಚಿತ್ತನ ಅಜ್ಜೆ ಪುಟ್ಟುಪುರಾಪನ ಪಡೆಯಿನಂಚಿತ್ತನ ಕಾಂತೇಶ್ವರ ದೇವರನ್ನ ಮೂಲನ್ನು ಪಡೆಯೊಂದು ಸೋಮಣ್ಣ ಬೈದ್ಯರನ್ನ ಬರೀನು ಪಡೆಯೊಂದು ಆ ಅಜ್ಜನ ಪಾಡ್ದ ನೋಡು ಆ ಒಂಜಿ ವಾಕ್ಯ ಅಜ್ಜೆ ನುಪ್ಪು ತಿನ್ನಾಗ ಆ ಒಣಸದ ಬಾರ್ನದಿ ತೊಣ್ಣಗ ಪಂಪಿನ ಪಾತೆರಡು ತುಳುನಾಡದ ಪುರುಳುಂಡು ನಮ್ಮ ಹಿರಿಯರು ಚಿತ್ತನ ಹಿರಿಯರ ಮೂಲುಳ್ಳಿ ರಕಲ ಭಾಷೆಗಿನಂತ ತುಳುನಾಡದ ಶಬ್ದಲು ತಿಕ್ಕೇರೆ ಸಾಧ್ಯ ಹಳೆಬೇರು ಹೊಸ ಚಿಗುರೊಂದು ಬನ್ನಲ್ಪ ನಮ್ಮ ಅವೇ ಪರ ಭಾಷೆನೇ ಪಾತಿರೊಂದು ಕೂಡು ಅವೇ ಬದುಕನ್ನು ಬದುಕೊಡುವುದಂತ ನಮ್ಮ ಸಂಸ್ಕೃತಿಯ ಚೌಕಟ್ಟು ಆ ಪರತದ ಉಲಾಯಿಪುಡು ಐದು ಬುಳೆಪುನ ಚಿತ್ತನ ನಮ್ಮ ಆಲೋಚನೆ ಹೊಸತನ ತಂಚ ಆಗುಪುಡು ಅಂಚಾದು ಮಾತ ನಮ್ಮ ಜೋಕುಲಿಗೆ ದುಂಬುದ ತಲೆಮಾರಿಗೆ ನಮ್ಮ ಈ ಆಟಿದ ಕೂಟ ಪಂಪಿನವು ಒಂದು ಮಾರ್ಗದರ್ಶನ ಕೊರ್ಪುಲೆ ಕಾವಡು ಇನ್ನಿತ ಈ ನವಕೇಸರಿ ಫ್ರೆಂಡ್ಸ್ ಪಕ್ಕ ಮಾತೃ ಮಂಡಳಿದ ಈ ಪೊರ್ಲ ಕಾರ್ಯಕ್ರಮ ಇದು ಸುರೂತ ವರ್ಷನಿಕಲು ಮಲ್ತೊಂದುಲ್ಲ ಇನಿ ಆ ಕೊಂಬೂನು ಮುಲ್ಪ ಅರ್ಲಾಯ ದೀಪನ ಅಜ್ಜ ಆ ಸಾನ್ನಿಧ್ಯದ ಉಲೈಡ್ ಬೆಳಗಾಯ ನಿಕ್ಲ ಉಲೈಡ್ ಐಕ್ಯಮತ್ಯ ಒಪ್ಪಡು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಬದುಕುನ ಈ ಪೊರ್ಲ ಸಂಸ್ಕೃತಿ ಬಹುಶಃ ಇನ್ನು ಮಾತೆಲ್ಲ ದುವೇ ಊರುಡು ಪುಟ್ಟುಗುಳಿನಕ್ಕೆ ಖಂಡಿತ ಅತ್ತಂತ ತೋಜನೆ ಇದು ಮೂರು ಒಂದೇ ಓಲು ಇತ್ತದ ಅಲ್ಪಡ್ದು ಬರ್ತದೆ ಮೂಲು ಇತ್ತು ನಕಲ ಉಳ್ಳದು ಮಾತವಲ್ಲ ಅವಾಗ ಪತ್ತಪ್ಪೆ ಜೋಕುಲು ನಮ್ಮ ಒಂಜಪ್ಪೆ ಜೋಕುಲು ಲೆಕ್ಕ ಬುಳೆವುನ ನಮ್ಮ ಈ ತುಳುವ ಸಂಸ್ಕೃತಿ ಐಕ್ ಈ ಮಣ್ಣು ಮುಲ್ಪ ಸಾಕ್ಷಿ ಆವಡು ತುಂಬುಡೊಂಜಿ ಪುಲಿಪುನ ಕ್ರಮ ಇರ್ತದೆ ದಯಕೆಂಡ
ಆ ಪೊಲಿ ಲೆಪ್ಪುನಿಕೆಂಡ ಇಲ್ಲಾಗ ಸಂಪತ್ತ ಬರಡದು ಕಾವೇರಿ ಸಂಕ್ರಾಂತಿ ದಾನಿ ಲೆಪ್ಪುನ ಅಂಚಿತ್ತಿನ ಒಂಜಿ ಪೊಲಿ ಅಂಚಿತ್ತಿನ ಪೊಲಿನ ಒಂಜಿ ಇಲ್ಲೇಡು ಮುನ್ಪಾಯ ಲೆತ್ತದೆ ರಡ್ಡೆ ಪಾತೆರಡು ಉಂತಾವೆ ಪೊಲಿ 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 ಪೊಲಿಯೇ ಆಜಾಲ ಪೊಲಿ ಈಜಾಲ ಪೊಲಿ ಏಜಾಲ ಪೊಲಿ ಪಂಚಪಾಂಡವರೇ ಪೊಲಿ ಪುಣ್ಯದ ಮಣ್ಣು ಧರ್ಮ ಇತ್ತಿ ಜಾಗ ಕೊರಗಜ್ಜನ ಸಾನ್ನಿಧ್ಯ ಇತ್ತಿನ ನಾರ್ಲಪಡೆಯಿಂದ ನವಕೇಸರಿ ಫ್ರೆಂಡ್ಸ್ ನವಕೇಸರಿ ಮಾತ್ರ ಮಂಡಳಿದ ಈ ಮಣ್ಣಿಗೆ ಹೊರಡು ನಮೋ ನಮಃ. ನಮ್ಮ ಪಿದಾಕದ ಆಟದ ದಿನನು ಹಿರಿಯಕುಲು ಅನುಭವಿಸಿದ ಬಂಗದ ದಿನನ ನೆನಪು ಮಾಡ್ತದೆ ರಡ್ಡು ಹೊಲಬುನು ಕೊರ್ನ ಸದಾಶಿವ ಆಳ್ವೇರು ಮೆರೆಗಲ ಸೊಲ್ಮೇರು ನನಗೊಂದು ಇಂದಿರಾ ಟೀಚರ್ ಮೇಲೆ ಮಾತಾಡ್ತಾರೆ. ಈ ನವಕೇಸರಿ ಫ್ರೆಂಡ್ಸ್ ಕ್ಲಬ್ ಪ್ರತಿಯೊಂದು ಕಾರ್ಯಕ್ರಮಗಳಲ್ಲೂ ಮೊದಲ ಒಂದು ಹಿರಿಮೆಯನ್ನು ಪಡೆದುಕೊಂಡಂತಹ ಈ ಆಟಿಯ ಕೂಟ ಬಹಳ ಹೆಮ್ಮೆಯ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮಕ್ಕೆ ನನ್ನನ್ನು ಬಹಳ ಪ್ರೀತಿಯಿಂದ ಶಾಲೆಗೆ ಬಂದು ಒಂದಷ್ಟು ಮಂದಿ ಒಟ್ಟಿಗೆ ಕೂಡಿ ಬಂದಿದ್ದಾರೆ. ಆಗಲೇ ಹೇಳಿದೆ ನಾನು ಆದಿತ್ಯವರಾದ ಕಾರಣ ಕಷ್ಟ ಆಗ್ಬೋದು ಅಂತ ಹೇಳಿ, ಆದ್ರೂ ಇಲ್ಲ ಟೀಚರ್ ನೀವು ಬರಲೇಬೇಕು ನಮ್ಮ ಕಾರ್ಯಕ್ರಮಕ್ಕೆ ಅಂತ ಹೇಳಿ ಬಹಳ ಪ್ರೀತಿಯ ಕರೆಯನ್ನು ಕೊಟ್ಟಿದ್ದಾರೆ. ಆ ಪ್ರೀತಿಗೆ ಬಾಗಿ ಈ ಕಾರ್ಯಕ್ರಮಕ್ಕೆ ನಾನು ಬಂದಿದ್ದೇನೆ. ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮ ನಮ್ಮ ಮುಂದಿನ ಜನಾಂಗಕ್ಕೆ ಅಥವಾ ನಮ್ಮ ಮಕ್ಕಳಿಗೆ ಅದು ಒದಗಿ ಬರಬೇಕು. ನಾವು ಈಗ ಆಚರಣೆಯಲ್ಲಿ ಮಾಡಿದಂತಹ ಈ ಕಾರ್ಯಕ್ರಮ ಮುಂದೆ ಆ ಮಕ್ಕಳು ನಡೆಸಿಕೊಂಡು ಹೋಗುವಾಗೆ ಆಗಬೇಕು. ಆ ಆಟಿಯ ಪ್ರತಿಯೊಂದು ಹೆಜ್ಜೆಗಳು ಕೂಡ ಅವರ ಬದುಕಿನ ಮುಂದಿನ ಹೆಜ್ಜೆಗಳಿಗೆ ಅಡಿಯಾಗಬೇಕು ಅನ್ನುವಂತಹ ನಿಟ್ಟಿನಲ್ಲಿ ಈ ಕಾರ್ಯಕ್ರಮವನ್ನು ಮಾಡ್ತಾ ಇದ್ದೀರಿ. ಆಟಿಯ ಬಗ್ಗೆ ಬಹಳಷ್ಟು ವಿವರವಾಗಿ ಸದಾಶಿವ ಆಳ್ವರು ಬಹಳ ಚಂದವಾಗಿ ಹೇಳಿದ್ದಾರೆ. ಅವರು ಎಲ್ಲವನ್ನು ಹೇಳಿದ್ದಾರೆ. ಅದರಲ್ಲಿ ಒಂದೆರಡು ಬಿಟ್ಟಂತಹ ವಿಷಯಗಳನ್ನಷ್ಟೇ ನಾನು ತೆಗೆದುಕೊಳ್ತೇನೆ. ಆಟಿಯಲ್ಲಿ ಒಂದು ಆಟಿ ಅಮಾವಾಸ್ಯೆಯ ದಿನ ಇದೆ. ಪ್ರಾಯಶಃ ಅವತ್ತು ನಾವು ಕುಡಿಯುವಂತಹ ಕಷಾಯ ನಮ್ಮ ವರ್ಷದ ಪೂರ್ತಿ ನಮ್ಮ ಆರೋಗ್ಯಕ್ಕೆ ಅದು ಅಡಿಪಾಯವಾಗಿ ನಿಲ್ತದೆ. ಆ ಆಟಿಯ ಕಷಾಯವನ್ನು ನಾವೆಲ್ಲರೂ ಸೇವಿಸಬೇಕು. ಯಾಕೆಂತ ಹೇಳಿದ್ರೆ ಆ ಆಟಿಯ ಕಷಾಯದಲ್ಲಿ ಆರೋಗ್ಯಪೂರ್ಣವಾದಂತಹ ಅಂಶಗಳಿವೆ. ಆ ಒಂದು ಕಷಾಯವನ್ನು ನಾವು ಕುಡಿದ್ರೆ ಜೀವಮಾನ ಪೂರ್ತಿ ಅಂದ್ರೆ ವರ್ಷ ಇಡೀ ನಮಗೆ ಯಾವುದೇ ರೋಗ ರುಜಿನಗಳು ಬರುವುದಿಲ್ಲ ಅನ್ನುವುದು ನಮ್ಮ ಹಿರಿಯರ ಮಾತಾಗಿದೆ. ಅದನ್ನು ನಾವೆಲ್ಲರೂ ಪಾಲಿಸ್ತಾ ಬಂದಿದ್ದೇವೆ. ಎಷ್ಟು ಮಂದಿ ಆಟಿಯ ಕಷಾಯ ಕುಡಿತಾರೆ ಗೊತ್ತಿಲ್ಲ. ಯಾಕೆಂತ ಹೇಳಿದ್ರೆ ಅದಷ್ಟು ಕಹಿ. ಒಂದಷ್ಟು ಬೆಲ್ಲದ ತುಂಡು ನಮಗೆ ಕೊಡ್ತಾ ಇದ್ರು. ಸಣ್ಣ ಇರ್ಬೇಕಂದ್ರೆ ಒಮ್ಮೆ ನಾವು ಲೋಟವನ್ನು ಹೊರಗೆ ತೆಗೆದ್ರೆ ಅದರ ಏನು ಘಾಟ್ ಇದೆ ಅಲ್ಲ ನಮ್ಮ ಇದಕ್ಕೆ ಹೊಟ್ಟೆ ಒಳಗೆ ಹೋಗುವಾಗ ಅದು ನಮಗೆ ವಾಂತಿ ಬರುವ ಹಾಗೆ ಆಗ್ತದೆ. ಹಾಗಾಗಿ ಆ ಲೋಟವನ್ನು ಇಟ್ಕೊಂಡೇ ನಮಗೆ ಇದು ಲೋಟ ಪೂರ್ತಿ ಕುಡಿಯುವವರೆಗೆ ನಮ್ಮನ್ನು ಬಿಡ್ತಾ ಇರಲಿಲ್ಲ. ಅಜ್ಜಿ ಆಗಿರ್ಬೋದು, ಅಪ್ಪ ಆಗಿರ್ಬೋದು, ಅಮ್ಮ ಆಗಿರ್ಬೋದು, ದೊಡ್ಡಪ್ಪ ಆಗಿರ್ಬೋದು, ದೊಡ್ಡಮ್ಮ ಆಗಿರ್ಬೋದು, ನಾವು ಸಣ್ಣದಿರುವಾಗ ಅದೇ ನಿಯಮವನ್ನು ನಾವು ನಮ್ಮ ಮಕ್ಕಳಿಗೆ ಅದನ್ನು ಪಾಲಿಸಿಕೊಂಡು ಬರಬೇಕು. ಆರೋಗ್ಯಪೂರ್ಣವಾದಂತಹ ಬದುಕು ನಮ್ಮದಾಗಬೇಕು ಅನ್ನುವಂತಹ ಹಿರಿಯರ ದೃಷ್ಟಿ ಅದಷ್ಟೇ. ಆಮೇಲೆ ಅದಾದ ನಂತರ ಮೆತ್ತೆ ಗಂಜಿ. ಅವತ್ತೇ ನನಗೆ ಮೆತ್ತೆ ಗಂಜಿ ಇತ್ತು ಊಟಕ್ಕೆ. ಬೆಳಗಿನ ಊಟ ಇದಕ್ಕೆ ಕಾಫಿಗೆ ಯಾವುದೇ ತಿಂಡಿ ಇರ್ತಿರ್ಲಿಲ್ಲ, ಮೆತ್ತೆ ಗಂಜಿ ಮಾತ್ರ. ಮತ್ತೆ ಮಧ್ಯಾಹ್ನಕ್ಕೆ ರಾಹು ಇವರು ಬಳಸ್ತಾ ಇದ್ರು. ಅದು ಗೊತ್ತಿರ್ಬೋದು. ಕೋಳಿಯನ್ನು ಕೊಯ್ದು ರೊಟ್ಟಿ ಮಾಡಿ ಆ ರೊಟ್ಟಿಯನ್ನು ವಾಪಸ್ ಕೊಂಡೋಗಿ ಅಲ್ಲಿ ಇದು ಮಾಡ್ಲಿಕ್ಕಿತ್ತು, ಹಾಕ್ಲಿಕ್ಕಿತ್ತು. ಆಮೇಲೆ ನಾವು ಹುಡುಗಿಯರು ಹೋಗ್ಲಿಕ್ಕಿಲ್ಲ, ಹುಡುಗರು ಮಾತ್ರ ಅಲ್ಲಿ ಹೋಗಿ ಇದು ಮಾಡುವಂತದ್ದು. ಅದು ಒಂದು ಕಾರ್ಯಕ್ರಮ. ಈಗಲೂ ನಮ್ಮ ಮನೆಯಲ್ಲಿ ಅದು ನಡೀತಾ ಇದೆ. ಇಲ್ಲಿ ಅದು ನಡೀತಾ ಇದೆ ನನಗೆ ಗೊತ್ತಿಲ್ಲ ಮಾತ್ರ. ಆ ಕಟ್ಟುಕಟ್ಟಳೆ ಈಗಲೂ ನಡೀತಾ ಇದೆ ಆಟಿಯ ಅಮಾವಾಸ್ಯೆ ಹೊತ್ತು. ಅದಾದ ನಂತರ ಕಾರಿಂಜಕ್ಕೆ ಹೋಗಿ ಅಲ್ಲಿ ದೇವಸ್ಥಾನದಲ್ಲಿ ಇದರಲ್ಲಿ ಕೆರೆಯಲ್ಲಿ ಸ್ನಾನ ಮಾಡಿ ಆಮೇಲೆ ದೇವಸ್ಥಾನಕ್ಕೆ ಹೋಗುವಂತಹ ಪದ್ಧತಿ ಈಗಲೂ ನಮ್ಮ ಮನೆಯಲ್ಲಿ ನಡೀತಾ ಇದೆ. ಅದನ್ನು ಮುಂದುವರಿಸಿಕೊಂಡು ಹೋಗ್ತಾ ಇದ್ದೇವೆ. ಆಟಿಯ ಕೂಟಕ್ಕೆ ನನ್ನನ್ನು ಪ್ರೀತಿಯಿಂದ ಕರೆದಕ್ಕೆ ಮತ್ತೊಮ್ಮೆ ನಿಮಗೆಲ್ಲರಿಗೂ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಕೊಲಬುರುಗೊಂಡ ಇರಲಿಲ್ಲ ಸೊನ್ನೆ ನಾನದು ಹೋಗು. ಧನ್ಯವಾದ. ವೇದಿಕೆಗೆ ಉಪಸ್ಥಿತರಿದ್ದಿನ ಶ್ರೀಮತಿ ಇಂದಿರಾಜಿ ಮೇರೆಗೆ ಉಡಲ್ದಿಂದಿನ ಸೊಲ್ಮೆರು ಅಂಚನೆ ನವಕೇಸರಿ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ನೇತಾ ಅಧ್ಯಕ್ಷರಾಯನ ನಿತಿನ್ ಮೇರೆಗಳ ಸೊಲ್ಮೆರು
ಹುಲಿಗಾ ಕೊರಗಜ್ಜ ಸೇವಾ ಸಮಿತಿ ಅಧ್ಯಕ್ಷರಾಯನ ಮಂಜುನಾಥ್ ಜಿ ಮೇರೆಗ್ಲ ಸೊಲ್ಮೆಲು. ತಲಪಾಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಸತ್ಯರಾಜ್ ಮೇರೆಗ್ಲ ಸೊಲ್ಮೆಲು. ನವಕೇಸರಿ ಮಾತೃ ಮಂಡಳಿ ಅಧ್ಯಕ್ಷರಾಯನ ಕುಶಲ ಮೇರೆಗ್ಲ ಸೊಲ್ಮೆಲು. ನಮ್ಮ ಊರದ ಹಿರಿಯರಾಯನ ಮೋನಪ್ಪ ಮೇರೆಗ್ಲ ಸೊಲ್ಮೆಲು. ಅಂಚನೆ ಸದಾಶಿವ ಆಳ್ವ ಮೇರೆಗ್ಲ ಸೊಲ್ಮೆಲು. ನಮ್ಮ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ಬೊಕ್ಕ ಆಟಿದಿಂಗೋಲ್ದ ವಿಶೇಷತೆ ತೆರಿಪಾದುಕೊರ್ನ ನಾಲ್ಕ ಕಡೆಯಿಂದ ಆಟಿದೊಂದಿಗಿನ ಪಂಪಿನ ಲೇಸಿನ ಎಡ್ಡೆ ರೀತಿದ ಈ ವರ್ಷ ಮುಗಿತೊಂದುಲ್ಲ. ಈ ಪೊರ್ಲದ ಲೇಸಿದ ಬರ್ತದ ಶೋಭೆ ಕೊರ್ನಂಚಿನ ಮಾತಾ ಹಿರಿಯಕ್ಲಿಗ್ಲ ಯುವ ಸಮೂಹಗ್ಲ ಎನ್ನ ಉಡಲ್ದಿಂದಿನ ಸೊಲ್ಮೆಲು. ನಮ್ಮ ಸಂಪ್ರದಾಯದ ಆಟಿ ತಿಂಗೋಲ್ದ ವಿಶೇಷವಾಯಿನ ತಿಂಡಿ ತಿನಿಸು ಮಂದಿನ ಮಾತಾ ಅಪ್ಪೆಲಿಗ್ಲ ಉಡಲ್ದಿಂದಿನ ಸೊಲ್ಮೆಲು. ಅಂಚನೆ ಈ ಲೇಸಿನ ಆಯೋಜನೆ ಮಲ್ತಿನಂಚಿನ ನವಕೇಸರಿ ಫ್ರೆಂಡ್ಸ್ ರಿಜಿಸ್ಟ್ರೇಟ್ ಬೊಕ್ಕ ನವಕೇಸರಿ ಮಾತ್ರ ಮಂಡಳಿ ಮುಕ್ಲಿಗ್ಲ ಉಡಲ್ದಿಂದಿನ ಸೊಲ್ಮೆಲು. ಈ ಲೇಸು ಖಾಲಿ ಒಂದು ಆಚರಣೆ ಆವಂತೆ ನಮ್ಮ ದುಂಬುದ ಯುವ ಪೀಳಿಗೆಗ್ಲ ನಮ್ಮ ಸಂಸ್ಕೃತಿನ ಗುಪ್ತ ಮಂಚಿನ ಲೇಸ ಅದು ಮುಂದುವರಿಯದು. ಕಡೆಗಾದ ಈ ಲೇಸಿದು ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾಗಿ ಸಹಕರಿಸಿನ ಪ್ರತಿಯೋರಿಯೆಗ್ಲ ಉಡಲ್ದಿಂದಿನ ಸೊಲ್ಮೆಲೆನು ಅರ್ಪಿಸಾವಂದುಲ್ಲೆ. ಇಂಗ್ಲಿಷ್ ಉಪ್ಪುನ ಜನವರಿ ಫೆಬ್ರವರಿ ಡಿಸೆಂಬರ್ ಮುಟ್ಟದ 12 ತಿಂಗಳು ತುಳುಟು ಬತ್ತದ ಏರಂಡಲ ಪನ್ಪಾರ. ಫಸ್ಟ್ ಆದ್ಯತೆ ಜೋಕ್ಲೇಜು. Voy.
ಆಟಿ ತಿಂಗಳು ಕನ್ನಡದ ಓ ತಿಂಗಳಿಗೆ ಸಮಾನಾದು ಉಂಟು ಏನಾಗಲ್ಲ ಜೋಕ್ಲೆ ಗೊತ್ತುಂಟಾ ಗೊತ್ತಿಲ್ಲ ಬಲ್ಲ ಹುಲ್ಲಿನ ಮಂಡಲವು ಆಟಿ ತಿಂಗಳು ಕನ್ನಡದ ಓ ತಿಂಗಳಿಗೆ ಸಮಾನಾದು ಉದ್ದೇಶದಾದ ನೆಕ್ಸ್ಟ್ ಡ್ಯಾನ್ಸ್ ಐದು ಪಕ್ಕ ಆನ್ಸರ್ ಪನ್ನು ಏನೆಲ್ಲ ಪನೋರಿ ಆಟಿದ ದಿನ ಕೂಟನು ಮನ್ಪುನ ಮುಖ್ಯ ಉದ್ದೇಶದಾದ பொருளுடன் நிறுத்தி மந்தின ஜோக்ಲಿ சொல்லுಮೇಲೆ ಎಕಡೆಗೆ ಇಂದಿನ ಕ್ವೆಶ್ಚನ್ ಆನ್ಸರ್ ಪನ್ಪಾರ ಆಟಿದೊಂದಿನ ಕೂಟಲು ಮನ್ಪುನ ಮುಖ್ಯ ಉದ್ದೇಶದಾದ ಹೊಸ ಮನ್ನದ ಬಿಸಲೆ ಕನಕಂಡ ಸುರು ಓವೆತ ಕಜಿಪು ಮನ್ಪುವೆ ಹೊಸ ಮನ್ನದ ಬಿಸಲೆ ಕನಕಂಡ ಸುರು ಓವೆತ ಕಜಿಪು ಮನ್ಪುವೆ
ಹಾಂ ಏಯ್ ಅಪ್ಪೆಲು ಬಂದು ಕೊರಚಿ ಆಟಿ ತಿಂಗಳು ಇಲ್ಲದ ಉಲೈ ಗೊಬ್ಬುನ ವಿಶೇಷ ಗೊಬ್ಬು ಜೋಗುಲೆಡಕೇನೊಂದು ಆಟಿ ತಿಂಗಳು ಇಲ್ಲದ ಉಲೈ ಗೊಬ್ಬುನ ವಿಶೇಷ ಗೊಬ್ಬುನು ಜನ ಜನ ಎಲ್ಲಿ ಜನ ಚಿನ್ನಮಣಿ ಎಣ್ಣೆ ಮಣಿ ಚೆನ್ನ ಮನೆ ತಂದು ತುಳುವೆ ಬಂಪುಗ ಅಡ್ಡಿ ಹೋಗು ಕಲ್ಯಾಕ ಕುಣಿತ ಬರಿಟ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟಿದೆ ಪಚ್ಚ ಪಚ್ಚ ಕಂಡೊಲಿಡು ಕಚ್ಚ ಕಟ್ಟಿದೆ
ತುಂಡು ಕರ್ಮ ಆಟಿ ಕಳೆಂಜಿ ಪಂಡ ನಮ್ಮ ಸೀಕ್ ಸಂಕಟలను ದೂರ ಮಂತದು ಮಾರಿಲೇನು ದೂರ ಮಾರಿಲೆ ನಮ್ಮ ಊರುಡಿತಿನ ಮಾರಿಲೇನು ದೂರ ಮಂಪುರನೆ ಒಂಜಿ ಆಟಿ ಕಳೆಂಜಿನ ಪಂಡ ಅಂಚಿನ ಆಟಿ ಕಳೆಂಜಿ ನಮ್ಮ ಇತ್ತೆ ವೇದಿಕೆದ ಮಿತ್ತು ಬರೊಂದುಂಡು ಬರೋನುಂಡಿಗೆ ಹಲವುನು ಆ ಮಿತ್ತುಂಡಲ್ಲ ವಿತ್ತುಂಡು ತಾಳ್ಮೆ ಇರಲಿ ರೇಟಿಂಗ್ ಫಾರ್ ಎಸ್ ಪೂರ ಕ್ಲಿಯರ ಆಟಿಕಲೆಂಜಿ ವೇದಿಕೆದ ಮಿತ್ತು ಬರೊಂದುಂಡು ವೇದಿಕೆದ ಮಿತ್ತು ಕಾರ್ಯಕ್ರಮ ಆಯ್ಬಕ್ಕ ನಿಖಲ ಕೈತಲ್ ಬರ್ಪೆ ನಿಕ್ಲೆ ದಾದಾರ ಸಹಕಾರ ಮನ್ಪುರನ ಮನ್ಪೋಲಿ
అంటే ఇదేమూలు ఇలా కైంద ఆపునది సహకార అడియా పోయినా ಶುರು ಜೋಕ್ಲೇನಲ್ಪ ಮಸ್ತ್ ಕೊಡದೆ వెళ్ళే కేండి బగే ఇంజనీర్ ಬೊಕ್ಕ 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 ಫಸ್ಟ್ ಅವರ್ ಅದೇ ಗಜಿಬಿ ಅವರು ಸೈಡ್ ಸೈಡ್ ಅನ್ನೇ ಎಲಿಪುಳೆ ಮೋನೆ ಡೆಲಿಕೆ ಓಡಿಯಾ